ನಮಸ್ಕಾರ. ತುಳುವನಾಡು ಮಾಮಲ್ಲ ಕಾರ್ಣಿಕದ ನೆಲೆ. ಇಂಚಿತ್ತಿನ ನೆಲೆಟ್ಟು ನಮನ ಮಾತಿನೆಲ್ಲ ಕಾಪುದಿದು ಕಾಪುನಂಚಿತ್ತನ ಸತ್ಯಚಿತ್ತಳು ಅಕಲಿನ ಬೆತೆ ಬೇತೆ ಪುರಾಪುಡ್ ನಮ್ಮ ಆರಾಧನೆ ಮಲ್ತೊಂದು ಬರೋದಿಲ್ಲ. ಅಂಚಿತ್ತಿನಡೆ ತುಳುವನಾಡು ದೈವಾರಾಧನೆ ಮಲ್ಪುನ ಬೇತೆ ಬೇತೆ ಸಮುದಾಯದ ಕುಲುಳ್ಳೆ ಪದ್ನಾಜಿ ವರ್ಗ ಆರಾಧನೆ ಮಲ್ಪುನಂಚಿತ್ತನ ದೈವಾರಾಧನೆ ಒಂಜಿ ಮಂಡಲ ಚೌಕಟ್ಟದೊಳಗೆ ನಡತನಂದಾಂಡ್ಲ ಪಂಬದ ಪರವ ನಲಿಕೆ ಪಣಪುನಂಚಿತ್ತನ ಮೂಜಿ ಜನಾಂಗದ ಕುಲು ಈ ದೈವಗು ನೇಮಕಟ್ಟುನ ಕೆಲಸ ಮಲ್ಪುನ ಪೇರು. ಐಟ್ ಪರವ ಸಮುದಾಯದ ಕುಲೆ ಅತಿ ಹೆಚ್ಚ ಆರಾಧನೆ ಮಲ್ಪುನಂಚಿತ್ತನ ದೈವಳಿಪ್ಪ ಆತನ ನೇಮಕಟ್ಟುನಂಚಿತ್ತನ ದೈವಳಿಪ್ಪ ಪಂಬದ ಸಮುದಾಯದ ಕುಲೆಗೆ ಮಾತ್ರ ಮೀಸಲಾದಿಪ್ಪುನಂಚಿತ್ತನ ಕೆಲವು ದೈವಳಿಪ್ಪ ಅಂಚನೆ ನಲಿಕೆದ ಕುಲೆ ಸಮುದಾಯದ ಕುಲೆ ಪರಿಪೂರ್ಣವಾದ ಕಟ್ಟುನಂಚಿತ್ತನ ಕೆಲವೊಂಜಾತೆ ದೈವಳ ನೇಮದ ಪ್ರಕ್ರಿಯೆಲುಪ್ಪ ಬಂದುಳೆ ಅಂಚಿತ್ತಿನ ದೈವದ ವಿಶೇಷ ಒಂಜಿ ಕಾರ್ಣಿಕೊಲುದಾದ ಐತೊಟ್ಟಿಗೆ ಆ ಕ್ಷೇತ್ರದ ಪೊಲಬುಲುದಾದ ಅತ್ತಂಡ ಕಟ್ಟು ಪರಂಪರೆಲುದಾದ ಪಣಪನವನ್ನು ತೆರೆಪವನವೇ ದೈವದ ಕಲಾ ಕಾರ್ಯಕ್ರಮ. ವೀಕ್ಷಕ ಬಂಧುಳಿನಿ ಬಾರಿ ವಿಶೇಷವಾದ ನಮ್ಮೊಟ್ಟಿಗೆ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಅಕಲ್ನ ಬೆರಿತಾಂಗಡು ನಡಪುನಂಚಿತ್ತನ ದೈವದ ಕಲಾ ಕಾರ್ಯಕ್ರಮ ಅಂಚನೆ ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಮೊಕ್ಕುಲ್ನ ಒತ್ತು ಬೆರಿತಾಂಗಡು ನಡಪುನಂಚಿತ್ತನ ಕಾರ್ಯಕ್ರಮ ನಿಖಲು ಪೂರ ತುವಡು. ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ಇಂಥ ಕಾರ್ಯಕ್ರಮಗೂ ಬಿನ್ನೆರಾದ ಬೈದಿನಾರು ಚೆನ್ನಪ್ಪ ಪರವ ತುಳುನಾಡಿಡೆ ಬಾರಿ ಪ್ರಖ್ಯಾತವಾದ ನೇಮಕಟ್ಟು ನಂಚಿತ್ತನ ವ್ಯಕ್ತಿ. ಅವೇತೋ ರಾಜಂದೈವಳಿಗೆ ನೇಮ ಕಟ್ಟುವಿರ ಐಟ್ಲ ಸತ್ಯದೇವತೆದ ನೇಮಡು ಬಾರಿ ಪುಗರ್ತೆ ಬಡೆಯಿನಾರು ಅಂಚಿತ್ತಿನ ಚೆನ್ನಪ್ಪ ಪರವೇರೆ ನಿಂತ ಲೇಸಿಗೆ ಬಾರಿ ಅರ್ತಿ ಬಿಡ್ತಿಡು ಮೋಕೆಡು ಎತ್ಕೊಳೋದಿಲ್ಲ. ಮಾತೆರ್ಲ ನಿರೀಕ್ಷೆಡು ಕಾತೊಂದುಳ್ಳಾರು ನಿಖಲು ಮಾತೆರ್ಲ ಲೆಪ್ಪು ಕೊಡ್ದು ಪಾತೆರಗತೆ ಮಲ್ಪಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಮ 4 0 1 0 ನಿಖಲು ಮಾತೆರ್ಲ ಲೆಪ್ಪು ಕೊಡ್ದು ಪಾತೆರಗತೆ ಮಲ್ಪಲು. ಇನಿತ ದಿನ ಸತ್ಯದೇವತೆ ಪಣಪನಂಚಿತ್ತನ ದೈವದ ಬಗಿಟ ಮಾತ್ರ ನಮ್ಮ ಪಾತೆರಗತೆ ಮಲ್ಪನು ಬೇತೆ ವಾವಿಭಾಗಗಳ ಪಾತೆರಗತೆ ಮಲ್ಪೆರಜ್ಜಿ ನಿಖಲು ಮಾತೆರ್ಲ ಕಾಲು ಗಂಟೆ ತಡಾಯಿನಕ್ಕೆ ಒಂಚೂರು ಖೇದ ಇಪ್ಪುದಾಯ್ಕಿಂಡ ನಿಜವಾದ್ಲ ಬೇಜಾರ ಮಲ್ಪುನವೇ. ಇನಿತ ದಿನ ಚೆನ್ನಪ್ಪ ಪರವೆ ಬತ್ತನವೇ ಪರವೇರಿನಿ ಕಾರ್ಯಕ್ರಮಗೂ ಬತ್ತನವೇ ಮಲ್ಲ ಆರ್ನ ಮಾತೃಶ್ರೀ ಇನಿ ಬಾರಿ ವಿಶೇಷವಾದ ಆರು ಜೈದಿನ ಅವಳುಲ್ಲೇರು ಆರ್ನ ಕೈತಲವರ ಪಿದರ್ದು ಬತ್ತಿನಾರು ಪಿರಪೋದು ಅರೇನು ತೂದು ಬತ್ತಿನ ಈ ಕಾರ್ಯಕ್ರಮಕ್ಕೂ ಬೋಡಾದು ಬರ್ಪಿನ ಬರಂದೆ ಕುಲ್ಲುನ ಪಣಪನಂಚಿತ್ತನ ಸ್ಥಿತಿಟಿತ್ತನ್ಲ ನಮ್ಮ ನಡೆಕ ಬೈದೇರು. ನಮ್ಮ ಮಾತೆಲ್ಲ ಪ್ರಾರ್ಥನೆ ಮಲ್ಪುಗ ಚೆನ್ನಪ್ಪ ಪರವೇರಿನ ಮಾತೃಶ್ರೀ ಪರಿಪೂರ್ಣ ಆರೋಗ್ಯವಾದ ಲಕ್ಕದುಂತಡು ಪಣದು ತುಳುನಾಡದ ಸತ್ಯುಳ್ಳ ಪ್ರಾರ್ಥನೆ ಮಲ್ತೊಂದು ಚೆನ್ನಪ್ಪ ಪರವೇರನ್ನು ಕುಡರ ಈ ಲೇಸಿಗೆ ಮೋಕೆಡೆ ಎತ್ಕೊಂಡಿಲ್ಲ. ಚೆನ್ನಪ್ಪಣ್ಣ ಇರುವೈಲಿಡು ಒಂಜಾತ ನಿಕಲ ಸಮುದಾಯದ ಕುಲುಲ್ಲೇರು ಇರುವೈಲು ಬಂಡ ಭಾರಿ ಪುಗರ್ತೆ ಬಳೆಯನಂಚಿತ್ತನ ಕ್ಷೇತ್ರ. ಇನ್ನು ತಿಬಾರ ಕೊಡಮಂದಾಯ ಕುಕ್ ನಮ್ಮ ಉಳ್ಳಾಯಿ ಬೈದಿನ್ಲ ಇರುವೈಲ ದೇವರ ತಲೋಡ್ದು ಒಂದು ಪಣಪೇರು ಅಲ್ಪ ನಿಕಲು ಮಸ್ತ್ ನಿಕಲ ಸಮುದಾಯದ ಕುಲುಲ್ಲೇರು. ಚೆನ್ನಪ್ಪಣ್ಣ ಈರ್ ದೈವ ಕಟ್ಟೆರೆ ಆರಂಭ ಆಯಿನ ಒಂಜಿ ಪ್ರಕ್ರಿಯೆ ಇರುವೈಲಿಡದೆ ಆರಂಭ ಮಾಂಡ ಇರು ಒಲ್ತುರ್ದು ಓಲು ಪುಟ್ಟಿಯರು ಇರ್ನ ದೈವದ ಈ ಸೇವೆ ಎಂಚ ಆರಂಭ ಮಾಡ್ತಾರೆ. ಯಾನು ಪುಟ್ಟುದನಂಚಿತ್ತನ ಊರು ಬಂಟ್ವಾಳ ತಾಲೂಕದ ಪಿಲಿಮಗರು ಪಿಲಿಮಗರು ಅಜ್ಜಿಲ್ ಐದು ಬೊಕ್ಕ ನನ್ನ ಪಪ್ಪನಲ್ಲಿ ಇರುವೈ ಇರುವೈ ನನ್ನ ಗುರುಕುಲ ಎನ್ನ ಪಪ್ಪ ಅರೆಡ್ದೆ ಯಾನು ಈ ನೇಮ ಕಟ್ಟನಂಚಿತ್ತನ ವಿದ್ಯೆನ ಕಲ್ತ ಪಪ್ಪನ ಬದರು ಆರ್ನ ನೇಮ್ ಉಂದು ನೇಮು ನೇಮು ಪರವ ಅಲ್ಪ ಕೆಲವು ನೇಮ ಕಟ್ಟನ ಅಲ್ಪ ನಾರಾಯಣ ಎಂದು ಅರೆ ನಾರಾಯಣ ಎಂದು ನಾರಾಯಣ ಅಂತ ಇಂಚ ವಾಡಿಕೆಯಲ್ಲಿ ನೇಮು ಉಂದು ಆರು ಓಪುರ ದೈವಳಿಗೆ ನೇಮ ಕಟ್ಟುಂತಾರೆ ಆರು ಉದುವೆ ಹೊಸಪ್ಪೆಗೆ ಬೊಕ್ಕ ಹಿರಿಯ ಅಜ್ಜಗೆ ಎಂಕುಲು ಕಟ್ಟನ ಸಾಧಾರಣ ಹೆಚ್ಚಿನ ದೈವಲೇ ಕಟ್ಟುಂತೀರ. ರಾಜನ್ ದೈವಳಿಡು ಓಪುರ ದೈವಳಿ ಕಟ್ಟುಂತೀರ ಕೊಡಮಣಿತಾಯ ಬೊಕ್ಕ ಲೆಕ್ಕೇಸಿರಿಗೆ ಕಟ್ಟುಂತೀರ. ಇತ್ತ ಈರು ಓಪುರ ದೈವಳಿ ಕಟ್ಟೊಂದಿಲ್ಲ ನಾನು ಇತ್ತೆ ಹೆಚ್ಚಿಗೆ ಕಟ್ಟೊಂದು ಹೊಸಪ್ಪೆಗೆ ಕಟ್ಟೊಂದಿಲ್ಲ ಸತ್ಯದೇವತೆ ಹೊಸಪ್ಪೆಗೆ ಜಾಸ್ತಿ ಕಟ್ಟೊಂದಿಲ್ಲ. ಬೊಕ್ಕ ರಾಜನ್ ದೈವಳಿಡು ರಾಜನ್ ದೈವಳಿಡು ಇತ್ತ ಕಡಿಮೆ ಅಲ್ದೆ ಕಟ್ಟಣ ಕಡಿಮೆ ಅಲ್ದ ಅಂಚ ಸತ್ಯದೇವತೆನೇ ಈರು ವಿಶೇಷ ಇರ್ಗೆಂಡ ಸ್ಪೆಷಲ್ ಯಾಂಗ್ಲೋಡು ಅನ್ಪಂಡ ಅವು ಚೆನ್ನಪ್ಪಣ್ಣೆ ಚೆನ್ನಪ್ಪಣ್ಣೆ ಬಂಡ ಸತ್ಯದೇವತೆ ಬಣ್ಣಪನಂಚಿತ್ತಿನ ಒಂಜಿ ಪೊಸಪ್ಪೆ ಬಣ್ಣಪನಂಚಿತ್ತಿನ ಪಾತ್ರಗತೆ ಜನಕಲ್ನ ನಾಲೈಡು ಮಸ್ತ್ ಜನ ಕರೆ ಮಲ್ತೊಂದರೆ. ಇತ್ತೆ ಸತ್ಯದೇವತೆ ಬಣ್ಣಪನಂಚಿತ್ತನ ದೈವದ ಮೂಲ ಎಂಚ ಸತ್ಯದೇವತೆ ಬಣ್ಣನ ಅವು ಮೂಲತ್ ಉದರ್ ಆಯ್ತಾ ನಾಮ ಮೂಲತ್ ಮೂಲದಾದ ಮಂಡ ಪೊಸಪ್ಪೆ ಪೊಸಪ್ಪೆ ಕೊಂಗನಾಡ ಸತ್ಯ ಕೊಂಗನಾಡ ಸತ್ಯ ಕೊಂಗನಾಡ ಸತ್ಯ ಈ ಸತ್ಯದೇವತೆ ಬಣ್ಣನ ಪುದರ ದಾಯ ಬತ್ತೊಂದಿಗೆ ಐದು ಬೊಕ್ಕ ಒಂಜಿ ದಾನಿಂದ ಒಂಜಿ ಪುಗಾರ್ತೆದ ಪದವರು ಬೈದ್ರು. ಈತ ಗಣಪತಿ ದೇವರಿಗೆ ಗಣೇಶ ಅಂದ್ ಮನ್ಪೇರು, ಲಂಬೋದರ ಅಂದ್ ಮನ್ಪೇರು, ಗಜಾನನ ಅಂದ್ ಮನ್ಪೇರು ಅಂಚ ಒಂದು ಐದು ಬೊಕ್ಕ ಬತ್ತನ ಚಿತ್ತನ ಬುದರ ಸತ್ಯದೇವತೆ ಮೂಲದಾನಂದ ಮಂಡ ಹೊಸಪ್ಪೆ ಕೊಂಗನಾಡ ಸತ್ಯ. ಆ ಪೊಸಪ್ಪೆ ಎಂದು ದೈವ ದೈವಗ ದಾಯ ಬುದರ ಹೊಸಪ್ಪೆ ಎಂದು ಬುದರ ಬರೋಣ ಅವು ಕೊಂಗ ದೇಶದ ಸತ್ಯ ಶಕ್ತಿ ಕೊಂಗ ದೇಶ ಕೊಂಗ ದೇಶ ಮಂಡ ಕೇರಳ ರಾಜ್ಯ. ಅವಳು ಎಲ್ಲೇ ಕೊಂಗಿ ಮಲ್ಲ ಕೊಂಗಿ ದೇವು ದೇಸಂಗಿ ಬಬ್ಬು ನರಸಿಂಗಿ 4 ಜನ ಮರ ಕಲೆರಿ ಒಂಜಿದ ಕಡಲ್ಗೆ ಮೀನು ಬತ್ತರ ಒಂದು ಬೋಪೇರು ಕಾಪಕ ಮಗುಲಿಗೆ ಒಂಜಿ ರುಂಡ ತಿಕ್ಕು ಈ ರುಂಡನ್ನು ಕೊಂಡದ್ದು ಕಲೆ ಮೀಡಿ ಮಾಡುವೇರು ಕಲೆ ಮೀಡಿ ಮಾಡಿದ ಅಕ್ಕಲ್ನ ಬೇಲೆ ಮತ್ತೊಂದು ಇಪ್ಪೇರು ಒಂತ ದಿನ ಬೋದು ಮುಗುಲಿಗೆ ಒಂಜಿ ಮರಗಡ ಕಡ್ಪೋಡ ಅದು ಬತ್ತನು ಅಕ್ಕಲ್ ಪಡವದ ಬೇಲೆ ಪಡವದ ಬೇಲೆ ಪೋಪನಂಚಿತ್ತಿನ ಸಂದರ್ಭ ವಿಧಿ ವಿಧಾನಗಳು ಮತ್ತೊಂದು ರುಂಡ ಒಂಜಿ ಪಾತ್ರೆದ ರುಂಡ ಪಂಡ ಒಂಜಿ ಸಜೀವ ರುಂಡನ ಅತ್ತು ಮರತನ ಬೊಳ್ಳಿ ಚಂದನದ ಚಂದನ ರುಂಡ ಅಂದ ಸ್ಪಷ್ಟತೆ ಹೌದಾದ ಮಂಡ ಐಕ್ ಐಕ್ ಹಿನ್ನೆಲೆ ಎಂಕ್ಲಡ ಪಾರ್ದನೊಡಿಜ್ಜಿಂಡಲ ಅಸ್ಪಷ್ಟವಾದ ಚಿತ್ತನೊಂಜಿ ಕಥೆ ಉಂಡು ಕಥೆ ಉಂಡು ಇತ್ತೆ ಈ ರುಂಡ ತಿಕ್ಕಿನ ಕಲೆಂಬಿಡು ಬಾಡುವೇರು ಮರ ಪಡವುಗು ಮರ ಕಡಪೆರಂಚಿತ್ತಿನ ಒಂಜಿ ಸ್ಥಿತಿ ನಿರ್ಮಾಣ ಆಪುಂಡು ಪಡವುಗು ಮರ ಕಡಪರಂದು ಪೋಪೇರು ಪೋಪು నుంచి వస్తున్నారు అక్కడ మత ನಿರ್ಧಾರలుಂಡು అక్కడ లెక్కలుంಡು లెక్కలుంಡು పోడు ದೇವರಿಗೆ ಮತ ಕೈ ಮುಗಿದು ಮರಗಟ್ಟು ನಂಚಿತ್ತನ ಪೊರ್ತುಲಂಚಿನೆ ಮೂಡೈ ಪಡ್ಡೈ ತೆನ್ಕಾಯಿ ಬಡಕಾಯಿ ಪೋಪೇರು ಪೋದು ಪೋದು ಪೋನಾಗ ಒಂಜಿ ಕೋಡಿ ಒಂಜಿ ಸಿರಿ ಬಣ್ಣದ ಮರ ಅಕಲೆ ತೋರದಿಕ್ಕೊಂಡು ಉದೆಲು ಪೋಪೇರು ಐಕ್ ಆ ಮರಕುಲ ಬೋಡು ಬೋಡ ಆಪನಂಚಿ ತನ್ನ ವಿಧಿ ವಿಧಾನ ಮತ ಮಲ್ಪೇರು ಪಿಂಗಾರ ಕೊಡಿಗೆರೆ ಕಾಣಿಕ ಮಾತಿದ್ದು ಇನ್ನು ಕಡಪಾರಂದ ವಿಧಾನಾಗ ಅವ ಇಂಕುಲು ಭಾರತ ನೋಡು ಪನ್ಮನಂಚಿತ್ತನ ಕಟ್ಟುಂಡು ಆನೆ ಬಾರಗಂದ ಗಂಧಗಡಿ ದಿನಾಗ ಅಂಗೈದಾತ್ಮ ಲಟಕ್ಕೆ ಪುರುಳಕ್ಕುಚಿ ಕುದುರೆ ಬಾರಂದ ಬಾರಗಂದ ಗಂಧಗಾಡಿ ದಿನಕ ಪನೋದಾತ್ಮ ಲಟಕ್ಕೆ ಪುರುಳಕ್ಕುಚಿ ಲಕ್ಕುಚಿ ಅಪಕ ಮಕ್ಕಳು ಏಪಲ ಕಟ್ಟು ನಿಂತಿನ ಮಕ್ಕಳು ವಿಶೇಷತೆ ತೋಜಿ ಪಿರ ಇಲ್ಲಡೆ ಹೋಗ್ಬೇರು ಇಲ್ಲಡೆ ಹೋದು ನೋಟ ನಿಮಿತ್ತರು ಕೇನುವೇರು ಕೇನು ನಂಚಿತ್ತನ ಸಂದರ್ಭ ನಿಕಲ್ ಒಂಜಿ ಒಂಜಿ ಶಕ್ತಿನ ನಿಕಲ್ನ ಇಲ್ಲಲುಂಡು ಕಲೆಮಿಡುಂಡು ಅವಿನ ಆರಾಧನೆ ಮಲ್ಪೆ ಬಣ್ಣದ ನಿಕಲ್ ಕೈ ಮುಗಿಲೆ ಈಡು ಪೋಲೇನು ಅಂಚಿನ ಹೋಗ್ಬೇರು ಬಿರ ಹೋಗ್ಬೇರು ಇರಬಹುದು ಮರಗಡಪ ನಂಚಿತ್ತನ ಸಂದರ್ಭಡು ಕಡೆ ತುಂಡು ಮರನು ಕಾಂತೇಶ್ವರ ದೇವರೇ ಅನ್ಪೇರು ಕೊಡಿ ತುಂಡುನು ಕೋಟೇಶ್ವರ ದೇವರೇ ಅನ್ಪೇರು ನಡು ತುಂಟು ಮರಟ್ಟು ಅಕಲಿಗೆ ಬೋಡಾಪ ನಂಚಿತ್ತನ ಪಡವು ಪಡವು ಕಡೆ ಕಾಂತೇಶ್ವರ ಕೊಡಿ ತುಂಡು ಕೋಟೇಶ್ವರಗೆ ನಡುತವು ಮೊಕಲೆ ಬೋಡಾಪನ ಪಡವುಗು ಬೇಡ ಬೇಲೆ ಬೆನ್ ಬೇಲೆ ಈತ್ ಸತ್ಯ ಎಂಗ್ರೆ ಮಲ್ಪದ ಕೊರಿಯರ್ ನಂದ ಮಲ್ಪದ ಕೊರಿಯರ್ ನಂದ ನಂಬುದು ಆರಾಧನೆ ಕರ್ಪ ಆ ಪೊರ್ತು ನಿರ್ಧಾರ ಬತ್ತಿ ಆ ದೈವಗು ಆ ಪುದರ್ಲಜ್ಜಿ ಆ ಪೊರ್ತು ಗಿಜ್ಜಿ ನೆಟ್ಟು ಕಲ್ಲ ಕಲೆ ಮಿಡುಪುನಂಚಿತನ ಚಂದನದ ಮುಗ ಪಂಡ ಮಂಡೆ ರುಂಡ ಮಾತ್ರ ರುಂಡ ಮಾತ್ರ ಆ ಕಲ್ಲ ಎನ್ನಿ ಲೆಕ್ಕ ಬೇಲಾಂಡ್ ಅಪಕದಾನ ಮಂಡ ಇಲ್ಲಡೆ ಬತ್ತಿರು ಇಲ್ಲಡೆ ಬತ್ತನಂಚಿನ ಸಂದರ್ಭ ಅಕಲ ಮಸ್ತ್ ಅಕಲ ಒಂಜಿ ಏಳಿಗೆ ಆಯರು ಏಳಿಗೆ ಆಯರ ಅಪಗ ಆ ದೈವ ನಂಬುಡು ನಂಬುಡಾದ ಬತ್ತಂಡು ಅಕಲಿಗೆ ದಾನಂದ ಮಂಡ ಮೂಲುಡಿ ಮಹಾಲಕ್ಷ್ಮಿ ಮರಕಾಲ ಕುಟುಂಬ ಮಗವೀರ ಕುಟುಂಬಸ್ಥಗಲಿ ಮಹಾಲಕ್ಷ್ಮಿ ಕುಲದೇವರು ಮಹಾಲಕ್ಷ್ಮಿ ಒಂದು ದಾನಂದ ಮಂಡ ರಡ್ಡನೇ ಬತ್ತನ ಚಿತ್ತನ ದೇವಿರತ್ತೆ ಅಪಗ ಪೊಸಪ್ಪೆ ಪೊಸತ್ತ ಅಪ್ಪೆ ಪೊಸತ್ತು ಬತ್ತನ ಚಿತ್ತನಪ್ಪೆ ಅಂಚ ಪೊಸಪ್ಪೆ ಬನ್ನ ಉದಾಹರಣೆ ಕಾರಣ ಅಕಲಿಗೆ ಈ ರುಂಡ ತಿಕ್ಕೊಂಡು ಅಕುಲ ಆ ರುಂಡನೇದು ಇದು ಆರಾಧನೆ ಮಲ್ತೇವೆ ಅವೇನೇ ಆರಾಧನೆ ಮಲ್ತೇವೆ ಅವೇನೇದು ಇದು ಆರಾಧನೆ ಮಲ್ತೇವೆ ಇತ್ತೆ ಗದ್ದಿಗೆ ಅಂದ್ ಬಣಪನಂಚತ್ತನ ಕ್ರಮ ಉಂಡತ್ತೆ ಸತ್ಯದೇವತೆಗೆ ಅವು ಓವು ಅವೇ ರುಂಡದ ಪ್ರಕ್ರಿಯೆನ ಕತ್ತು ಗದ್ದಿಗೆ ಬನ್ನದನ್ನ ಅಲ್ತು ಕಡತದು ಪೊಂಗನಾಡದ ಪುದರ್ನ ಮಂಡದು ಆ ದೈವ ಓಡೆ ಕಡಪುನ ಕಡಸಾಲ ನರಸಿಂಹದೇವಿಯರ್ನ ದೇವಸ್ಥಾನ ಒಬ್ಬ ಅವಳು ದೇವರಿಗೆ ಅಡ್ಡ ಬತ್ತಾನ ಅವಳು ನಂಬುವರು ಆರಾಧನೆ ಮಲ್ಪೇರು ಈತ ಕಡೇಶ್ವಾಲ ಅಂತ ಮನ್ಪೇರು ಕಡೆಸಾಲ್ಗೆ ಅಲ್ತು ಒಂದೇ ಹೊಂಗನಾಡ ಸತ್ಯ ಪುದಾರ್ ಮಣ್ಣೊಂದು ಅತ್ತು ಬೊಳ್ಳೂರು ಚಾವಡಿ ಬರ್ಪುಂಡು ಬೊಳ್ಳೂರು ಚಾವಡಿ ಬೊಳ್ಳೂರು ಚಾವಡಿದು ಕೂರ್ಯಾಲ ರಾಜ್ಯಕ್ಕೆ ಜಪ್ಪುಂಡು ಕೂರಾಲ ರಾಜ್ಯ ಕೂರ್ಯಾಲ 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 ಕೂರ್ಯಾಳಗ ಅವಳು ಅತ್ತು ಕುಂಟದು ಬೈದನ ಬೆರಿ ಬರ್ತದೆ ತಾರಿದ ಕುಬೆಟ್ಟು ಕೆಲಪಾಲ ಬಂಟಡು ಅಗೆಲ್ದ ತಾರಿದ ಕುಬೆಟ್ಟು ಕೆಲಪಲ್ಲ ಬಂಟಡು ಅಗೆಲ್ದ ಅಂಡ ಆ ಕಾಲಡು ಆ ಊರ್ದ ಸಿತೆಂಚತ್ತನ ವಾ ದೈವಗುಲ ಕೋರಿ ಅಡ್ದು ಬಲ ಸೆರೆಜ್ ಅಡುಬಲ ಸೆರೆಜ್ ಬಲ ಸೆರೆಜ್ ಆ ಒಂಜಿ ಊರ್ದ ಕಟ್ಟು ಕಟ್ಲೆ ಅಂಚೆತ್ತು ಐಕ್ ಬಟ್ಟು ತಾರಿದಕ್ಕೂ ಬೇಕು ಬೋದು ಮುರ್ತ ಕಟ್ಟನಂಚಿತನ ಸಂದರ್ಭ ಮೂಲು ತೀರ್ಥ ಅಡ್ದು ಅವ್ರು ಬೋದು ಬಲಸಿ ತಾರಿದಕ್ಕೂ ಬಿಟ್ಟು ಬಲಸ ಬಲಸಿ ಆದನೇಟ ಆ ದೈವದಾದಂಕೆಂಡ ದೇವಗಿರಿ ಹಿಡಿತನ ಚಿತ್ತನ ಅವಾಗ ಹಸು ಗಿರಿಯಾನ್ ಅಲ್ತು ಪುರಾಳ ಸ್ವಾಮಿ ಅಮ್ಮುಂಜೆ ಬರ್ಪುಂಡು ಅಮ್ಮುಂಜೆಗೆ ಬರ್ತದೆ ಒಂಜಿ ಗುತ್ತು ಗುತ್ತು ಕೊಂಚ ಬಂಟೆ ಮಲ್ಪಂಡು ಅಲ್ತು ಪುರಾಳ ಬರ್ಪುಂಡು ಪುರಾಳ ಪುರಾಳ ಬರ್ತದೆ ಉಲಯ ಬಾರ ಜೊತೆ ಅವರು ಹಸುರಗಿರಿಯ ಸ್ವೀಕಾರ ಮಲ್ದ ದಾತನು ಬೊಲಿಯ ಸಂಪೆಗೆದ ಮರತಮದಲ್ಲಿ ಕುಲುಂಡು ಆತ ಪೊರ್ತುಗು ಸಾವಿರತ್ತಂಜಿ ರಾಕ್ಷಸರು ಉದ್ಭವ ಪೇರು ಸಮರ ಮಲ್ಪುಂಡು ಸಮರ ಮಲ್ಪನಂಚಿತ್ತನ ಸಂದರ್ಭ ದೇವಿನ ಅಪ್ಪನೇ ಆಪುಂದಾನೆ ಮಂಡ ಈ ನನಮಿತ್ತಿಗೆ ಸೇವೆ ಆಪುಂದಂಡ ಎನ್ನ ಒಂಜಿ ಪುರಾಳು ಸಾವಿರ ಸೀಮೆ ಬಿಡ್ದು ಪ್ಯಾಕ್ ರೇಟ್ ರುಂಡ ಏರ್ದು ಸೇವೆ ಮಲ್ಪಡು ಅಲ್ತು ಐತ ಪುರಲ ಸಾರಲ ಸೀಮೆಡು ಗದ್ದಿಗೆ ಏರುನಂಚಿತ್ತನ ಕ್ರಮಜ್ಜಿ ಇಚ್ಚಿ ರುಂಡಯ್ಯರ್ನಂಚಿತ್ತನ ಕ್ರಮಜ್ಜಿ ಕಟ್ಲೆಚ್ಚಿ ಐದು ಬಾಕಿದ ಕಡೆ ಮಾತ್ರ ಈ ಗದ್ದಿಗೆ ಏರ್ನ ರುಂಡಯ್ಯರ್ನಂಚಿತ್ತನ ಕ್ರಮ ನೆತ್ತ ಬಗ್ಗೆ ಪಾತಿರಿ. ನಮಸ್ಕಾರ, ಏರ್ ಬಾತಿರಂದೆಲ್ಲ ರೋಲ್ತರು. ನಮಸ್ಕಾರ ಏರು ಸತೀಶ್. ಆ ಪಲ್ಲೆ ಸತೀಶ್ ಅಣ್ಣ. ದಯಾನಂದ ನಮಸ್ಕಾರ. ದಯಾನಂದ ಅಭಿಮಾನಿ ಅಂತಿದ್ದೆ. ಆವಡ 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 ಹಾ ಸತ್ಯವುಳ್ಳ ದಯ. ಪಡ ಯಾನ್ ನಮ್ಮೊಂದು ಇಂಚಿನ ದೈವದ ಒಂದು ಕಾರ್ಯಕ್ರಮ ಬತ್ತನ ಎಂಕಲ ಖುಷಿ ಅಂಡ್ರಿ. ಎಂಕಲ ತೆರಿಯನ್ ವಿಷಯ ತೆರಿಪವರ್ ಪಂಡದ ಎಂಕೊಂಜಿ ನಂಬಿಕೆ ಉಂಡು. ಖಂಡಿತ ಖಂಡಿತ. ಅಂಚ ಅಂಚ ಎನ್ನೊಂಜಿ ಪ್ರಶ್ನೆ ಪಂಡ ಸಂಬಂಧ ಪಟ್ಟದುಪ್ಪು ಆಂಡ ಸಂಬಂಧ ಇಚ್ಛೆ ಒಂಜಿ ಎಡ್ಡೆ ರೀತಿ ಆನ್ಸರ್ ಕೊರ್ನ ಒಂಜಿ ಸಂತೋಷ. ಪನ್ಲೆ ಪನ್ಲೆ ವಿಷಯ ಪನ್ಲೆ, ಸತ್ಯದೇವತೆಗೆ ಸಂಬಂಧಪಟ್ಟ ಮಾತ್ರ ನಮ್ಮ ಪಾತ್ರ ಪನ್ಲೆ. ಎನ್ನ ಇದು ಎಂಕಲ್ಲ ಹಿರಿಯಕ್ಕಲ್ ಅಮ್ಮನ ಬೈದ ದೈವ ಸತ್ಯದೇವತೆ ಎಂಕುಲ ಉಂಡು. ಆಂಡ ಎಂಕಲ್ಲ ಒಂಜಿ ಎಂಕೊಂಜಿ ಎಲ್ಲೆ ಮಟ್ಟದ ಒಂಜಿ ಒಂದು ಬೋಡಿತ್ತು ವಿಶ್ಲೇಷಣೆ ಪಂಡ ಐತೊಂಜಿ ಪರ್ವಕಾಲದ ಸೇವೆ ಅಗೆಲಿ ಎಂಚಾನು ಜಿಲ್ಲೆ ಮಟ್ಟದ ವಿಶ್ಲೇಷಣೆ ಬೋಡಿತ್ತು. ಬಾರಿ ಅಡ್ಡೆ ಸತ್ಯದೇವತೆ ಸತ್ಯದೇವತೆಗೆ ಪರ್ವಕಾಲ ವರ್ಷಕರ ಬಲದ ಅಗೆಲ್ಲ ಕ್ರಮ ಎಂಚ ಎಂಚ ಮಂತೊಂದು ಪೋಡು ಪಂಡ ಎಂಕಲ್ಲ ಅನುಕೂಲ ಅನುಕೂಲ ಇದ್ದ ಎಂಚ ಮನ್ಪೋಡಿ ಪಂಡ ಜಿಲ್ಲೆ ಒಂಜಿ ಅವೇನು ಬನ್ನಾಗ ಐಕೊಂಜಿ ಪೂರಕ ಪ್ರಶ್ನೆ ನೀಡಕ್ಕೆ ನಿಕುಲು ನೆಕ್ಕೊಂಜಿ ಸಮುದಾಯ ಬಾರಿ ಮುಖ್ಯ ಆಪುಂಡು. ಇರು ಓವು ಸಮುದಾಯದಾರೆ? ಮೊಯ್ಲಿ. ಹಾಂ ಸರಿ ಸರಿ, ಪಾತರಗತ ಮಲ್ಪುಗ ಸೊಲ್ಮೇಲೆ ಕರೆ ಮಲ್ತಿನಕ್ಕೆ ಯಾನವು ದಾಯಿ ಗೆಂಡ ಗೆಂಡ ನಮಕ್ ಬ್ರಾಣಿರಡು ಆರಾಧನೆ ಮಲ್ಪನಕ್ಲು ಸತ್ಯದೇವತೆಯನ್ನು ಅಂಜಾನಗ ಈ ಸಾತ್ವಿಕತೆ ಇತ್ತಿನಕ್ಲೆಗ್ ಬೊಕ್ಕ ಮಾಂಸಾಹಾರ ಸ್ವೀಕಾರ ಮಲ್ಪನ ವ್ಯತ್ಯಾಸ ಐಕೋಸ್ಕರ ಮಾತ್ರ ಕೇನ್ ನಾವು ಇತ್ತೆ ಆರು ಸತ್ಯದೇವತೆನ ಆರಾಧನೆ ಇರಗಿತ್ತೆ ಆರಾಧನೆ ಮಲ್ಪುನಂಚಿತ್ತನ ಕ್ರಮ ಪಾಪದ ಕುಲುಂದಂಡೆ ಇಂಚ ಮಲ್ಲ ಕುಲುಂದಂಡೆ ಇಂಚ ಸತ್ಯದೇವತನ ಆರಾಧನಾ ಕ್ರಮ ಐಕ್ ಪಾಪದ ಮಲ್ಲ ಲೆಕ್ಕಾಚಾರ ಇಜ್ಜಿ ಮಾತೆರೆಗ್ಲ ಒಂಜೇ ಭಕ್ತಿ ಮಾತ್ರ ಅಕಲ್ನ ಉಡಲ್ ಭಕ್ತಿ ಮಾತ್ರ ಬೊಕ್ಕ ಸತ್ಯದೇವತೆನ ಒಂಜಿ ಆರ್ಕೆಂಡ ಪರ್ವದ ಕ್ರಮ ಇಂಚ ವರ್ಷಂಪ್ರತಿ ಪರ್ವದ ಕ್ರಮ ಮಂಡ ಅಕಲ್ ಮತ್ತು ಮತ್ತೊಂದು ಇತ್ತು ಚಿತ್ತನ ಕಟ್ಲೆ ಒಂಜಿ ವೇಳೆ ಕೆಲವು ಕಡೆ ದಾನಂದ ಮಂಡ ಈ ಸತ್ಯದೇವತೆನ ದೇವಿಯರ್ನ ಬಲಭಾಗ ಆರಾಧನೆ ಮಲ್ಪೇರು ಚಾವಡದಲೆ ಅಲ್ಪ ಕೋರಿ ಕೂತದ್ದು ಅರ್ಧ ಬಲ ಸೆರೆಚ್ ಕೆಲವು ಕಡೆ ಟೆನ್ಷನ್ ಮಂಡ ಈ ಕಲ್ಲುಟು ಬೆಂಜಿಲ್ಲಿ ಮಾತ ಒಂಜೇ ಬದಲು ಡಿಪ್ಪು ಅಲ್ಪ ಸತ್ಯದೇವತೆಗೆ ಕೋರಿ ಕೂತುದು ದುಮ್ಮದಾಕಲ್ ಮಲ್ತೊಂದು ಇತ್ತಿರಂದ ಕೋರಿ ಕೂತಾಗೆಲ್ಲ ಮಲ್ಪೇರು ಒಂಜಿ ವೇಳೆ ಆಕಲಿಗೆ ಕೋರಿ ಕೂತುದು ಮಲ್ಪರೆ ಈ ದೇವಗಿರಿಯವರು ಮಲ್ಪೊಂದು ಇತ್ತಂದ ಸತ್ ಪೊಸಪ್ಪೆನೊಂಜಿ ಪ್ರತ್ಯೇಕವಾದ ಒಂಜಿ ಮಂಚವದಿ ಅಂಚವಾದ ಪ್ರತ್ಯೇಕ ಜಾಗೆ ಪ್ರತ್ಯೇಕ ಇದು ದೇವಕ್ರಿಯೆ ಪೊರಿ ಬದ್ದೋಲು ಪೊರಿ ಬದ್ದೋಲು ಪಂಜುರ್ಲಿಗೆ ಎಂಚ ಬಲಸುನ ಅಂಚ ಅವಿಟ್ಲ ಹೆಚ್ಚಿಗೆ ದಾದ ಈ ಅಸುರ ಮದ್ದು ಮಾಸ ತಿನ್ಬಣಕಲ್ ನಿಲ್ಲಲು ಎಂಕಲ್ನ ಕುಟುಂಬ ಅಂಚೇನೆ ಅಸುರ ಕ್ರಿಯೆ ಮಲ್ತೊಂದುಲ್ಲೇರು ದುಮ್ಮಡು ದಿಂಚಿಲ ಅವು ಎಂಚ ಅಗೆಲ್ ಬಲಸದೆ ಅಗೆಲ್ ಬಲಸದೆ ಅವು ಆ ರೀತಿ ಅಗೆಲ್ ಬಲಸನ ಅವು ಬಾಕಿ ದೈವಗು ಈ ಪಂಜುರ್ಲಿಗೆ ಬಲಸಲೆಕ್ಕನೆ ಕೋರಿ ಕುತ್ತುದು ಅದು ಬೊಕ್ಕ ಅರ್ಧೇ ಬಲಸು ಅಗೆಲ ಪಂಜುರ್ಲಿಗೆ ಅರ್ಧ ಬಲಸುನ ಕ್ರಮ ಇಜ್ಜತ್ತೆ ಅದು ಕುತ್ಪರಂಚೇನೆ ಅವೇ ಕಟ್ಟ ಅದು ಕುದ್ಪುನು ಸರಿ ಕೊಯ್ಪುನು ಅವು ಲಾಕಿಂದ ಅವಡ ಪೂಂಜೆಂದ ಪೂಂಜೆನ ಅವಡು ಕೆಲಪಲ್ಲ ಪೂಂಜೆ ಕೆಲಪಲ್ಲ ಪೂಂಜೆ ಅವು ಏತು ಕುಂಟದ ಇದನ್ನ ಕಟ್ಟ ಕುಂಟದ ಇದೆ ಮಲ್ತನಂಚಿತ್ತಿನ ಕಟ್ಟು ಅವೇನು ಕೆಲಪಲ್ಲ ಕೋರಿನ ಅವು ಇಂಚಿನ ಬೊಳ್ಳೆ ಕೋರಿ ಅವು ಅಂಚ ಕೋರಿ ಓಲ ಪೂಂಜೆ ಅಂಡ ಒಂಜಿ ಸುಯನ್ಲ ಬೆರಕೆ ಬೋಡು ಬೆರಕೆ ಬೋಡು ಬೆರಕೆ ಇತ್ತನ ಓಲ ಒಂಜೆ ರಂಗದ ಆರವಲ್ಲಿ ಬೆರಕೆ ಇತ್ತಿನವು ಅವೇನು ಕೊಯ್ದು ಐತ ಅಗೆಲ್ ಮಲ್ತ ಅಡು ಬಲಸದು ಬಲಸುನು ಅಡು ಆತೆ ಬೊಕ್ಕ ಪೊರಿ ಬದ್ದೋಲು ಬಲಸುನ ಕ್ರಮ ಉಂಡು ಕ್ರಮ ಉಂಡು ಇಂಚ ಮತ್ತೆ ಕೆಲವು ಕಡೆ ದಾನ ದೇವಕ್ರಿಯೆ ಅಂದಂಡ ಇಂಚ ದೇವಕ್ರಿಯೆ ಅಂದಂಡ ಐಕ್ ಕೋರಿ ಮಲ್ಪರಚ್ಚಿ ಅಗೆಲ್ ಬಲಸುನ ಫಲವಸ್ತು ದಿವಲಿ ಆತೆ ಅವೇ ಕಟ್ಲೆ ಪೊರಿ ಬದ್ದೋಲು ಬೆಲ್ಲ ಆ ರೀತಿ ದೀಪ ನಾವು ಅಂಚ ಬೋಟ್ ಹೆಚ್ಚಿಗೆ ದೀಪುಂಡು ಖುಷಿ ಬಲವಸ್ತು ಅದೇ ಫಲ ಬರಂದ ಅವನ ಭಕ್ತಿ ಅನುಸಾರ ಆಗಲ ಭಕ್ತಿ ಮತ್ತೆ ಇಂಚ. ನಮಸ್ಕಾರ, ಏರು ಬಾತಿರಂದಲ್ಲ ರೋಲ್ತರು. ಹಲೋ ಮಂಜೂರು ಜಯಂತಿ ಅಕ್ಕ. ಹಾ ನಮಸ್ಕಾರ ಅಕ್ಕ, ಬನ್ಲೆ ನಮಸ್ಕಾರ. ಚೆನ್ನ ಬನ್ನೆ ಬೈದಿರಿ ನೀ ನಮ್ಮೊಟ್ಟಿಗೆ. ಬನ್ಲೆ. ಹಾ ಬೊಕ್ಕ ದಾದೆ ಗೊತ್ತೇನೆ ಎಂಕಲ ಕುಟುಂಬದವಲ್ಲ ಸತ್ಯದೇವತೆ ಉಂಡು. ಹಾ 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 ಬೊಕ್ಕ ಐಕ್ ಒಂದು ಎಂಚಿನ ಗೊತ್ತೇನೆ ಚರುವ ಒಂಜಿ ಸೇರರ್ಥ. ಹಾ ಬೊಕ್ಕ ಒಂದು ಓ ಚರುವ ಚರುವ ವಾರಿ ಬೊಲಂತರಿಯಾ ಉರ್ಪೆಲರಿಯಾ? ಬೊಲಂತರಿ ಅತ್ತ ಉರ್ಪೆಲಾರಿ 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 ಅಂದನ್ನ ಸರಿ. ಐಕ್ ಎಂಕಲ್ನ ಕುಟುಂಬಡು ಕುಪ್ಪೆಟ್ಟು ದಾಖಲುಂಡು. ಐಕ್ ಕಲಸದ ಐತ ಒಂದು ಮೈಪೆರಂಡು ಐತ ಕಲಸ ದೀಪಕ್ಕ ಅಂದುಂಡತೆ ಆಯ್ತಾ ಐತ ನೀರ್ ಮೈತದ ಚರುವಗು. ಆ ಕಲಸದ ನೀರು ಚರುವ ಮೈಪುಡು ಅತೆ. ಆ ಚರುವಾಗ ಮೈಪೆರಂಡು ಕುಪ್ಪೆಟ್ಟು ಪಂಜುರ್ಲಿಗೆ ದೀನ ಅವನ್ ಮೈತಿ ಬೊಕ್ಕ ಎಂಕುಲು ಐಕ ಬೇತೇನೆ ಒಂಜಿ ಸೇರರ್ಥ ಮಣ್ಣದ ಕರನೆ ಐಕ ಮಣ್ಣದ ಕರ ಮಣ್ಣದ ಬಾವಡೆನೆ ತಿಪ್ಪಿದ ಕೈಲಿ ಐಕ್ ನಿಕಲು ಗಲಸುನ ಗಲಸುನ ಇನಿಕ್ಲ ಎಂಕಲ ಮಾತ ದೈವಗ್ಲ ಅವೇ ಮಣ್ಣದ ಬಿಸಾಲೆನೆ ಇನಿಕ್ಲ ಐಕ್ ಒಂದು ಸೂತಗ ಒಂದಿನಕುಲು ಮುಟ್ಟೆರೆಜ್ಜಿ. ಸೂತಕ ಆಪಿನಕುಲು ಮುಟ್ಟೆರೆಜ್ಜಿ ಸೂತಗ ಒಂದಿನಕುಲು ಸೂತಗ ಒಂದಿನಕುಲು ಸೂತಕ ಮುಟ್ಟೆರೆಜ್ಜಿ ಸೂತಕ ಒಂದಿನಕುಲು ಮಾತ್ರ ಮುಟ್ಟಾರೆ ಮಾತ್ರ ಮಲ್ಪೆರೆ ಐಕ್ ದಾಯ ಪಂಡ ಐಕ್ ಪೂಂಜೆ ಕೊಯ್ಪಿನಿ ಒಂಜಿ ಸೇರಾರಿತ್ತ ಒಂದು ಚರುವ ಬೊಕ್ಕ ಒಂಜಿ ಒಂದು ಪೂಂಜೆ ಕೋರಿದ ಕಜಿಪು. ಬೊಕ್ಕಂದು ಬಲಸೆರೆಂಡು ನಂಗೆ ಬೊಂಡ ಒಂದು ಪನಿಯಾರ ಮತ ಪನಿಯಾರ ಬಲಸೆರೆಂಡು ಫಲವಸ್ತು ದೀಪುಜೆ ಎಂಕುಲು ಪನಿಯಾರ ಪಾಡ್ದು ಐಕ್ ಪಂದು ಪನಿಯಾರ ಮಲ್ಪುನತೆ ಬೊಂಡ ಪುರ ದೀದು ಏಕಲ ಕುಟುಂಬದಲ್ಲೂ ಬೊಕ್ಕ ಐಕ್ ಕಟ್ಟು ನಿಜವಾದಲ ಹೆಚ್ಚಿನ ಅವ್ನು ಪರವೇರತಿ ನಾನಿವರೆಲ್ಲ ಪಂತೆ ಟಿವಿ ನಂದಂದಂದಂದ ಹೆಚ್ಚಿನ ಸತ್ಯದೇವತೆ ಕಟ್ಟುನು ಪರವೇರೆ ಹಿರಿಯನ ಅಜ್ಜಾಗ್ಲ ಕಟ್ಟುನು ತಕುಲೇದೆ ಅಂದಂದಂದಂದ ಹಿರಿಯನ ಅಜ್ಜಾಗ್ಲ ಸತ್ಯದೇವತೆಗ್ಲ ಅಂಡ ಕಲ್ಲುಟ್ಟಿಲ್ಲ ಸತ್ಯದೇವತೆ ಎಲ್ಲ ಬೇತೆ ಬೇತೆ ಅವತಾರ ಅದು ಪದಾದನ ಗೊತ್ತುಜ್ಜಿ ಆಯ್ತ ಬಗ್ಗೆ ಕೇನಗನಮ್ಮ ಅಂದ ಅಂದ ಬಾರಿ ಖುಷಿ ಅಂడి ಈರನ ಈರು ಎಕಡೊಂಜನ ಕೇನ ಪ್ರಶ್ನೆಗೆ ಬಾರಿ ಪೊರ್ಲು ಉತ್ತರ ಕೊರಿಯಾರು ಚೆನ್ನ ಪಣ್ಣೆ ವನ್ಲೆಕನೆ ಸೊಲ್ಮೇಲಕ್ಕ ಇರೇಗ ಇತ್ತೆ ಎಕಡು ಪಣ್ಣಲ್ಕನೆ ಆದಿಡು ತಿಕ್ಕಿನಂಚಿತ್ತನ ಚಂದನದ ಮುಗ ಹೊಸಪ್ಪೆನ ಹೊಸಪ್ಪೆನ ಕೊಂಗನಾಡ ಸತ್ಯ ಕೊಂಗನಾಡ ಸತ್ಯ ಮೊಗವೀರ ಸಮುದಾಯದಕ್ಲ ಆರಾಧನೆ ಮಲ್ತಿನ ದೈವ ಅವೇನು ಬೊಕ್ಕೋ ಕುಂಟದೂಮನ ನಡೆಕ ಬರ್ತದೆ ಬೆತ್ತೆ ಬೆತ್ತಡೆ ಬತ್ತ ಕುಂಟದೂಮ ನಡೆ ಬರ್ತದೆ ಆರು ಆರಾಧನೆ ಮಲ್ತದ ಆಯಿ ಬೊಕ್ಕ ಅಸುರ ಕ್ರಿಯೆ ಆಂಡ ಈ ಗದ್ದಿಗೆದ ಗದ್ದಿಗೆರ್ದಲ ಆ ಮೂರ್ತಿದ ಪ್ರಕ್ರಿಯೆಲು ಐಡೋಕ ಸತ್ಯದೇವತೆಗೆ ಜೌದಾಯ ಮೂರ್ತಿದ ಇತ್ತೆ ಮೂರ್ತಿ ಬೇತ ಕಡೆ ಪೂಜೆ ಗದ್ದಿಗೆ ರಂಡ ಪಲಿಮಮ್ಮಾಯಿನ ಗದ್ದಿಗೆ ಅಂದಿಕುಲು ಬನ್ಪಾರ್ ಅಪಂಡ ಗದ್ದಿಗೆಗಲ ಈ ಮೂರ್ತಿಗಲ ದಾದ ವ್ಯತ್ಯಾಸ ಮೂರ್ತಿ ಅವು ದೈವಕ್ಕೆ ಸಂಬಂಧಪಟ್ಟ ದೈವಕ್ಕೆ ಸಂಬಂಧ ಈ ಗದ್ದಿಗೆ ದಾದ ಆನಿ ಪುರಲ್ದ ಉಲ್ಲಾಜೊಂಜಿ ಹೊರತು ನಾನು ಚಿತ್ರ ಆರ್ನ ಅಪ್ಪನೆ ದಯ ಬಂದ ರಕ್ಕ ಸೇರಡು ಸಮರ ಮಂತ ನಾಳೆ ಕೊಡು ಅವು ದೈವ ದೈವ ಅಂದ ಏನಾದ ಕೆರಿಯ ರಜ್ಜತೆ ಆ ಒಂಜಿ ರುಂಡ ಐತಲೆ ಕೊಡು ಗದ್ದಿಗೆ ಸೇವೆ ಮಾಡ್ಕೊಡು ಆರುಂಡ ಕುಡೊಂಜಿ ನೆಟ್ಟು ಬಂದ ಪಲಿ ಮಮ್ಮಾಯಿನ ಗದ್ದಿಗೆ ಅಂತ ಬಂದಿರುತ್ತೆ ಅವು ಮಮ್ಮಾಯಿ ಬಂಡ ಅವಳು ಮಮ್ಮಾಯಿ ಎಂದು ಮಾಂಕಾಳಿ ರೂಪ ತಾಳ್ದನತಿ ಆರು ಮಾಂಕಾಳಿ ರೂಪ ಮಮ್ಮಾಯಿ ರೂಪ ತಾಳ್ನೆಟ್ಟ ಹತ್ರ ಆ ಸ್ವರೂಪಡರೇನು ಆರಾಧನೆ ಮಲ್ಪನಂಚಿತ್ತ ಅಲ್ತು ಪುರಹೊಲಡಿದು ಪೊಲಲಿ ಹಿಡಿದು ಬರ್ತದೆ ಬೆದ್ರಾಡು ಮಮ್ಮಾಯಿಂದ ಮಮ್ಮಾಯಿಂದ ಅವೇನು ಗದ್ದಿಗೆ ಏರಂಡ ಗದ್ದಿಗೆ ವಿಸರ್ಜನೆ ಮಲ್ಪಡು ಒಂದೇ ಕಟ್ಟು ಅಂತ ಅದೇ ನೇಮ ಆ ಗದ್ದಿಗೆ ಏರವನ ಕ್ರಮ ಇಂಚ ಗದ್ದಿಗೆ ಸುಟ್ಟು ಶೃಂಗಾರ ಮಲ್ಪಡು ಎಂಗುಲು ಕಟ್ಟನಾಗಲು ಯಾಕೆ ಅಕ್ಲು ಇಲ್ಲದಕ್ಕಲು ಇಂಚಿನ ಬಂಗಾರ ಕೊರನ ಬಂಗಾರ ಶೃಂಗಾರ ಮಲ್ತದ ಐದು ಬೊಕ್ಕ ಘನ ಹೋಮ ಮಲ್ಪರಂಡು ಅಲ್ಪ ಹೋಮ ಮಲ್ತದ ಇನ್ನು ಶುದ್ಧ ಮಲ್ತದ ಕುಟುಂಬದ ಒಂಜಿ ಮುಜ್ಜನನ ಐಂಜನನ ಅಂಗಿ ತೆತ್ತದು ಒಂಜಿ ಏರ್ಲಾಪನ ಒಂಜಿ ನಾಲ್ ಪಾತ್ರ ಪಂಡದು ಏರ್ನ ಚಿತ್ತನ ಕಟ್ಲೆ ಅರಿಟ್ ಗದ್ದಿಗೆ ಅರಿಟ್ ಏರ್ನು ಅರಿಟ್ ಜಾಪನ ಚಿನ್ನ ಸತ್ಯದೇವತನ ನೇಮ ಏನಲ್ತ ಬೊಕ್ಕ ಅವೇ ರೀತಿ ಒಂಜಿ ರಡ್ಡು ಪಾತ್ರ ಪಂಡದು ಜಾಪನ ಚಿತ್ತನ ಕಟ್ಟು ಒಂದು ಸೀದ ಪ್ರಶ್ನೆ ಇತ ಸತ್ಯದೇವತೆಗೆ ಮೂಲತಃ ಗದ್ದಿಗೆಯರ್ನ ಬುಂಡ ಬೆತ್ತ ಮನಿ ಪ್ರತಿರೂಪ ಮೂಲೋಡು ಇಜ್ಜಾಣ್ ಆ ಪ್ರತಿರೂಪದ ಸ್ವರೂಪ ಇಂಚ ಬತ್ತನ್ ಸತ್ಯದೇವತೆ ಪ್ರತಿರೂಪದ ಸ್ವರೂಪ ಮಂಡ ಅವು ಬೊಕ್ಕ ಬತ್ತನ ಚಿತ್ತನ ವಿಷಯ ಕ್ರಮ ಅವು ಜನಕುಲ್ನ ನಂಬಿಕೆದ ಮಿತ್ತು ಮಲ್ದನ್ ಅಕಲಕಲ್ನ ಭಕ್ತಿದ ಮಿತ್ತು ಮಲ್ದನ್ ಅಕುಲು ಮಲ್ತೊಂಬೋದು ಅಂಡ ಈತೆ ಈತೆ ಬೆತ್ತ ಒಂಜೊಂಜಿ ದೈವಗೆ ಈತ ಕಲ್ಲುರುಟಿಗೆ ಇಂಚಿನ ಬೆತ್ತ ಸತ್ಯದೇವತೆಗೆ ಒಂಜಿ ಬೆತ್ತ ಅಂದುಂಡು ಆ ಬೆತ್ತಡು ಏತ ಬೆತ್ತ ಇಪ್ಪೋಡು ಮೂಜಿ ಬೆತ್ತ ಮೂಜಿ ಬೆತ್ತ ಕಲ್ಲುರುಟಿಗೆ ಅವು ಕೆಲ ಐನ್ ಮಲ್ಪೇರು ಐನ್ ಮಲ್ಪೇರು ಸತ್ಯದೇವತೆಗೆ ಪಂಡ ಹೊಸಪ್ಪೆಗೆ ಉಪ್ಪುನಂಚಿತ್ತನ ಬೆತ್ತ ಮೂಜಿಗಬರ ಮಾತ್ರ ಮೂಜಿಗಬರದ ಬೆತ್ತ ಅವು ಹೊರತಾದ ಐದು ಹೆಚ್ಚಿಗೆ ಬೆತ್ತ ಪಾಡ್ರೆ ಬೆಲ್ಲ ಐನ್ ಮಲ್ಪೇರು ನೀವು ಕಟ್ಟು ಅದೇ ಒಂದು ಜನಕ್ಲೆಗೆ ತೆರೆಯೋಡು ಅನುಭವ ಇತ್ತೆ ಸತ್ಯದೇವತೆಗೆ ಬೆತ್ತ ಇತ್ತೆ ಪ್ರತಿರೂಪ ಕೆಲವು ಮಲ್ಪೇರು ಕೆಲವೊಂದು ಕಡೆ ಒಂಜಿ ಸಂಗತಿ ಹಾಕೊಂಡದಾದ ಗಂಡ ಮೊಗಲು ಒಂಜಿ ಭಕ್ತಿ ಇಡ್ಬೋದು ಮೂರ್ತಿ ಮಲ್ತೊಂಬರ್ಪೇರು ಮೂರ್ತಿ ಬಂಡ ಬೊಳ್ಳಿದ ಪಾಪೆ ಅಂದ್ ಬಂಡ್ಪೇರು ಮಲ್ತೊಂಬರ್ಪೇರು ಅಕುಲು ಮಲ್ತಗನ್ನಾಗ ಮೂಲು ಸೀರೆ ತುತ್ತದ ಇಪ್ಪುಂಡು ಸೀರೆ ತುತ್ತಿದಿನ ಪಾಪೆ ಬತ್ತೆ ಒಂಜಿ ಕಡೆ ನಡತಿನ ಘಟನೆ ಬತ್ತಾನಗ ಅವಳು ಸತ್ಯದೇವತೆಗೆ ದೀಯರು ದೀದಾನಗ ನೇಮಡು ಬಂಡೇರು ಅವು ಆಪುಜಿ ಪಾಪೆ ಅವು ಆಪೆ ಆಪುಜಿ ಬೊಕ್ಕೊಂಜಿ ಬಂಡೇರು ಅವಳು ಆಲು ಪೊಸರ್ತು ಕಲ್ಲುಟ್ಟಿ ಬೈದಲ್ಲ ಅಲ್ಲಿ ನಂಬೋಡು ಕುಡೋಡ್ತೀನಿ ಅಂತ ನೆಕ್ಕದಾದ ಬಂತ ಅವು ಕ್ರಮ ಇತ್ತೆ ಮಲ್ತೊಂದು ಬೋತಿರು ದಾದಂಡ ಸತ್ ಪೊಸಪ್ಪೆನ ಪ್ರತಿರೂಪ ಎಂಚಂದ ಒಂದು ಅಂಗಿ ಬೇಡ್ರ ಜೊತೆ ಖಾಲಿ ನೇರಿ ಮಾತ್ರ ಕಟ್ಟದ ಮಾತ್ರ ಅಕ್ಕಲ್ಲಿ ಕೊನತ್ತನಲ್ತು ಬೊಕ್ಕ ಅವೇನು ಪಿರ ಕೊನಪನಂಚಿನ ಅಕ್ಕಲು ಭಕ್ತಿರು ಕೊನ ಇದನ್ನು ಆಗಲೇ ಗೊತ್ತು ಜನ ಕೊನದನತೆ ಐಕೊಂಜಿ ದೈವದ ಕ್ಷಮೆ ಉಂಟು ಅತ್ತ ಅವೇನು ಸತ್ಯದೇವತೆನ ಸ್ವರೂಪ ಆರಾಧನೆ ಮಲ್ತಂಡ ಸರಿ ಅವೇನು ಬಿಡುದು ಅವ್ವತ್ತು ಐತ ಸ್ವರೂಪ ನೇರ್ದು ನೆರಿ ಮಾತ್ರ ಮಿತ್ತವು ಸೀರೆ ಇಜ್ಜಿ ಅಂಜೊಂದು ಕುಡೊಂಜಿ ದೈವ ಬೈದನ್ ಪನ್ಪ ನಾವು ಸರಿಯ ಜನ ಅವು ತಪ್ಪೈತೆ ತಪ್ಪು ನಿಘಂಟ ತಪ್ಪು ಸರಿ ಅಂಜಾನಗೆ ಅವನು ದಾಯ ಬಂಡೊಂದು ಜನಕ್ಲೆಗೆ ತಿಳುವಳಿಕೆ ಒಂಜಿ ದೈವ ಆರಾಧನೆ ಒಂಜಿ ಪರಂಪರೆಯ ಆರಾಧನೆ ಮಲ್ತೊಂಬ ಬೈದೆ ಹೊಸತ್ತಾದ ಒವೇ ರೀತಿದ ನೋಟ ನಿಮಿತ್ತನ ಪ್ರಶ್ನೆನ ಐಟ್ ನೆಟ್ಟು ಬರ್ತದೆ ಕುಡೊಂಜಿ ಈ ಸ್ವರೂಪನದು ಇಂಚ ಬೈದಂಡ ಅಂಚ ಬೈದಂಡ ಅನ್ಪ ನಾವು ಸರಿಯತ್ತೆ ಪರಂಪರೆಡ್ ಬತ್ತ ನಾವು ಅತೆ ಅಂಚೈತೆ ಸತ್ಯದೇವತೆನ ಆರಾಧನೆ ಕೆಲವು ಜನ ಮಧು ಬಣ್ಪನ ಕೇನ್ ಬನಮ ಮಲ್ಲ ಪ್ರಾಜ್ಞರ ನಕಲು ಬಣ್ಪನ ಸತ್ಯಗೂ ಸತ್ಯದೇವತೆ ಕಪಟಗೂ ಕಲ್ಲುರುಟಿ ಒರ್ತುಂಡ ಒರ್ತೆ ಧರ್ಮಗೂ ಧರ್ಮದೇವ ಧರ್ಮಗೂ ಧರ್ಮದೇವತೆ ಒಂದು ಪೂರ ಒಂಜೇನ ಬೇತನ ಪಂಡ ಯಾನ ಎಕಡೆ ಬಂಡ್ಲಗಾನಿ ಸತ್ಯದೇವತೆ ಅಂದ್ ಬಂಡಂದ್ರೆ ಬೊಕ್ಕ ಅವು ಜಾತ ಜನಕುಲು ಯಾನವರ ಬಂಡೈತಿ ಅಂಜನೆ ಬೊಕ್ಕ ಮೇಲ್ಪುದರ್ದು ಇದು ಅವನು ಹೊಗಳಿಕೆ ಹೊಗಳಿಕೆ ಮಲ್ತೊಂಬತ್ತೇನೆ ದುಮ್ಮು ದಾಖಲೆ ದಾನ ಮಂಡ ಸುರುಟು ಕೊಂಗನಾಡ ಸತ್ಯ ಕೊಂಗನಾಡ ಸತ್ಯ ಯಾನು ಸಾಧಾರಣ ಯಾನ ಘಟನಾಗ ಕೊಂಗನಾಡ ಸತ್ಯ ಕೊಂಗನಾಡ ಸತ್ಯ ಪೊಸಪ್ಪೆ ಐದು ಬೊಕ್ಕ ಸತ್ಯ ಜಾವದೆ ಸತ್ಯ ಜಾವದೆ ಸತ್ಯ ಜಾವದೆ ಅಂದ್ ಇತ್ತ ಸತ್ಯ ದೇವತೆ ದೇವತೆ ಅಂಡ ಅವು ದಾ ಈ ದಾದಾತಂದಕೆಂಡ ಅಕಲ್ ಪಂಪ್ನೆಟ್ ಮಿಸ್ಟಿ ಹೆಚ್ಚಿಗೆ ಸತ್ಯದೇವತನೊಂಜಿ ಕಟ್ಲೇನೆ ಬೇತೆ ಈ ಬೊಸಪ್ಪನೊಂಜಿ ಕಟ್ಲೇನೆ ಬೇತೆ ಕಟ್ಲೇನೆ ಬೇತೆ ಈ ಕಲ್ಲುಟ್ರಿ ದೇವದ ಕಟ್ಲೇನೆ ಬೇತೆ ಬೇತೆ ಆಯ್ತಾ ಒಂಜಿ ಪುಟ್ಟು ಬೊಕದಾನ ಇತ್ತೆ ಕಲ್ಲುರುಟಿ ಅಪ್ಪೆಗೆ ಪುಟ್ಟುಂಡು ಬಳಕೆ ಉಂಡು ಅಂತ್ಯ ಉಂಡು ಸತ್ಯಜಾವದಿಗೆ ಪುಟ್ಟಿಜ್ಜಿ ಬಳಕೆ ಪ್ರಸರಣ ಮಾತ್ರ ಇಪ್ಪು ಅದೇ ಒಲ್ತು ತಿಕ್ಕಂಡು ಓಡೆ ಪ್ರಸರಣ ಆ ತಿಕ್ಕಿನಂಚಿತ್ತನ ಮೂರ್ತಿಗಳ ಏರ್ನ ಮೂರ್ತಿ ದಾದಂದ ಮಂಡಪನ ಒಂಜಿ ಕತೆ ಉಂಡು ಬಂಡರು ಇರವೇನು ಪನುಡಿತ್ತೆ ಅಸ್ಪಷ್ಟ ಕತೆ ಅಲ್ಲ ಪನುಡು ಒಂಜಿ ಕರೆಗಾತ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರು ಒಂದು ಗುರುಪುರ ಬೆಳ್ಳಿ ಬಿಟ್ಟು ಗೊತ್ತು ಮಧುಸೂದನ್ ನಮಸ್ಕಾರ ಮಧುಸೂದನ್ ಶೆಟ್ರೆ ನಮಸ್ತೆ ನಮಸ್ತೆ ದಯಾನ್ ಬಂಡ ಎಂಕಲ್ನೆಲ್ಲಡು ಕಟ್ಟೊಂದಿತ್ತೀನಿ ಮೇರೆ ಚೆನ್ನಪಣ್ಣೆ ಚೆನ್ನಪಣ್ಣೆ ಕಾಲೋಡ್ದೆ ಅಂದ್ ಚೆನ್ನಪಣ್ಣನೊಂಜಿ ಸತ್ಯದೇವತೆಗೊಂಜಿ ವಿಶೇಷ ಮೌಲ್ಯ ಅಂದ ಅಂದ ದಯಬಂಡ ದುಂಬು ಎಂಕಲ್ನೆಲ್ಲಡು ಗದ್ದಿಗೆ ದೀವ ಒಂದಿತ್ತೇರು ಇತ್ತೆ ಗದ್ದಿಗೆ ದೀಪುಜೇರು ಚೆನ್ನಪಣ್ಣೆ ಮುದ್ದ ಬಗ್ಗೆ ದಾದ ಬಂಡ್ ಬರೀರು ಇರು ದೀವ ಒಂದಿತ್ತಾರೆ ನಮ್ಮ ಪುರಾಳ ಸೇರುಂಡೆ ನಂದು ಗುರುಪುರ ಬೆಳ್ಳಿ ಬಿಟ್ಟು ಇರು ಕಟ್ಟೊಂದಿದ್ದಾರೆ ಬಾಬು ಪೂಜೆ ಯಾನ ಕಟ್ ಯಾನ ಯಾನ ಕಟ್ಟನ ಸರಿ ಕೆಲವು ವರ್ಷ ಕಟ್ಟದಿಲ್ಲ ಅಲ್ಲಿ ಆ ಬರ್ತರು ಗದ್ದಿಗೆ ಚಿತ್ತನ ಕಟ್ಲಿತ್ತು ನದಿ ಅಂದ ಇತ್ತು ನಾನು ಇತ್ತು ಮಲ್ಪುಜೇರು ಬಗ್ಗೆ ಹೌದಾ ಮಲ್ಪುಜೇರು ಅಂದ ಅವಡತಿ ಹೌದು ಮಲ್ಪಂದಿ ಇಪ್ಪುದಂಡ ಕಾರಣ ಅದು ಅದು ಅಕ್ಕುಲ್ ಪಂಪಿನಿ ಪಾಪ ಇತ್ತದ ಪಂಪಿನಿ ದುಂಬುಲ ಪಾಪ ಇತ್ತು ಅದು ಇತ್ತಲ್ಲ ಪಾಪ ಅಂತ ಪೊರ್ಲು ಅಂದ ಇತ್ತದ ಆಗಿ ಬೋಡ ಅಂದ್ ಅದು ಈರ್ ಪಂಪಿನಿ ದಾದ ಬಂಡ ಎನ್ನ ಪ್ರಶ್ನೆ ದಾದ ಬಂಡ ದುಂಬು ಮಲ್ತೊಂದು ಬೈತೀರಿ ಅಂಡ್ ಇತ್ತಲ್ಲ ಗದ್ದಿಗೆ ಮಲ್ಪೋಡೇನ ಅಂದ್ ಎನ್ನ ಪ್ರಶ್ನೆ ಅವು ನಿಖಿಲ್ ಬಿಡುದು ಹೋಯ್ನ ಮಧುಸೂದನ್ ಶೆಟ್ರೆ ಪನ್ನೆ ಲಾಸ್ಟ್ ಟೈಮ್ ಈರಲ್ಲ ಕೇಂದಿದ್ದದ ಅತ್ತಿತ್ತೆ ಒಂದು ವಿಷಯ ಇರಿ ಮೂಲಕ್ಕೆ ನೆಡ್ಡೆ ಉಂಡು ಪುರಲಿಗೆ ಸಂಬಂಧಪಟ್ಟ ಜಾಗೆತ್ತು ವಾಮಂಜೂರು ಮಗನೆ ನಮ್ಮ ವಾಮಂಜೂರು ಮಗನೆ ಗುರುಪುರ ಗುರುಪುರ ಅತೆ ಅಂಚಾಯಿನೆಟ್ಟ ಹತ್ರ ಗದ್ದಿಗೆ ಏರರೆ ಬಲ್ಲಿ ಬಣ್ಣ ನಿರ್ಬಂಧ ಇಜ್ಜಿ ಕುಡಂಜಿ ಪ್ರಶ್ನೆದಾದ ಕೆಂಡ ಇತ್ತ ಎಂಕಲ್ನ ಇಲ್ಲಲ್ಲ ಉಂಡೆ ಎನ್ನ ಪೊಪ್ಪನ ಇಲ್ಲಲ್ಲ ಅವು ಒಂಜಿ ರೀತಿ ಚಂದ ವಾ ಮರಂದೆ ಗೊತ್ತು ಜಿನಿಕಲ ಅಂಚಿತ್ತಿನ ಭಾರೀ ಸೋಕದೊಂಜಿ ಪಾಪೆ ಉಂಡು ಪಾಪೆ ಉಂಡ ಮರತ್ತಾನೆ ಪ್ರತಿರೂಪ ಉಂಡು ಎಂಕಲ್ನ ಇಲ್ಲಲ್ಲ ಪಂಡ ಎನ್ನ ಪೊಪ್ಪನ ಇಲ್ಲಲ್ಲ ಪಂಡ ಎಂಕಲ ಪೆರ್ರಾಗ ಸಂಬಂಧಪಟ್ಟನ ಅವು ಇತ್ತಿನೆಟ್ಟಾದ್ರೆ ಪ್ರತ್ಯೇಕ ಗದ್ದಿಗೆ ಎರ್ರೆಜ್ಜಿ ಅವು ಎಂಕ್ಲಿಗೆ ಅವೇ ಉಂಡು ನಿಕ್ಲೆಟ್ ಅಂಚಿನ ಇತ್ತುಂಡದಲ್ಲ ಪಾಪೆ ಬೇತೆ ಪಾಪೆ ಬೇತೆ ಅಪ್ಪಗ ಅವೇನು ಮಲ್ತೊಂದು ಬೈದಿನಿ ಚೆನ್ನಪ್ಪನ್ನರ್ದಲ್ಲ ದುಂಬುಲ ಅನಿಕಲ ಅವಳು ಕಟ್ಟದಿಪ್ಪೇರು ಅಕುಲ್ಲ ಅಂಚೆನೆ ಮಲ್ತದಿಪ್ಪೇರು ಅಪಂಡ ಉದೇನ ಪಗತ್ತಿನ ಏತು ಸರಿ ಬಂಡದು ಚೆನ್ನಪ್ಪನ್ನೇ ಹೊಣೆ ಅತ್ತ ಈಗ ನಿಕ್ಕುಲು ನಿಕ್ಕುಲು ಹೊಣೆ ಅವು ಅಕ್ಕಲಿರ್ದಲ್ಲ ನಿಕ್ಕುಲು ಹೊಣೆ ನೇರ ಬನ್ನೋಡು ಎಂಕಲ್ ಅವಳು ಇಂಚೆತ್ತುಂಡು ಅವು ಇಂಚೆನೆ ಆವಡಿ ಎಂಕಲ್ ನಾವುಲ್ಲ ಒಂಜಿ ಸತ್ಯದೇವತೆಗೆ ಕೋಲಾನಗ ಕೋಲುಡು ಅಪ್ಪನೇ ಉಂಡು ಅವು ಪಲಿಮಮ್ಮನ ಗದ್ದಿಗೆ ವಿಸರ್ಜನೆ ಆವಡು ದೆಪ್ಪೋಡು ಒಂದು ಅವು ಭಯಂಕರ ಅಂಡು ಕಟ್ಟ ಕಡೆಗೆ ಚೊರೆ ಅದು ಕಟ್ಟ ಕಡೆಗೆ ದೈವಡ ನಮ ಮಲ್ತಿನ ಪ್ರಾರ್ಥನೆ ಇತ್ತೆ ಎನ್ನ ಅಮ್ಮೇರು ತೂತುಜೇರು ಎನ್ನ ಅಜ್ಜೇರು ತೂತುಜೇರು ದಯಂಡ ಪೆರದ ಸಿರಿಮುಡಿಯರು ನಾಯಿ ಮದುಕುಲ್ರೆ ಅಜ್ಜ ಅನಗ ತೂತುಜೇರು ಅಂಚ ದೆಪ್ಪುನ ಕ್ರಮ ಇಜ್ಜಿ ಪಂಡದು ಅತ್ರ ತನ್ನ ಕುಟುಂಬದಾಗಲು ಪೂರ ಬಂಡೇರು ನನ್ನ ಈತ ಅನಗ ಅಂಚ ಇಂಚ ಅಂತ ತೋಜುಂಡು ದೆಪ್ಪು ನೆಡ್ಡೆ ತಂದು ಬಂಡದಾನ ಕಟ್ಟ ಕಡೆಗೆ ಬಂಡು ಅಂಚೆ ಇತ್ತಂದಂಡ ಈ ಬನ್ನಗ ಪತಮೈದಿನ ಅಂಚುತ್ತನ ಪಂಚೋಲಿ ಬಚ್ಚಿರನೊಂಜಿ ಪಾರದೆಂಗ್ಲೆ ಶಕುನದುಪ್ಪಲ್ಲ ಅವಲ ಉಲ್ಲಾಕ್ಲ ಸಾಕ್ಷಿ ಅದು ಕಡದಲ್ತಾಯನ ಸಾಕ್ಷಿ ಅದು ಬಾರಲ್ಲ ಕಂಕಣೆ ಬುರುಂಡ ದೆಪ್ಪುನು ಮರಂಕಣೆ ಬುರುಂಡ ಉಪ್ಪುನುಂದು ದೇವರ ದೇಟ ಸತ್ಯದಪ್ಪೆ ದಾದ ಮಲ್ತಲೆ ಕೊಂಗನಾಡ ದೈವ ಸತ್ಯನೇ ತೋಜಿಪಾಯಲ್ಲ ಅವಲ ಬತ್ತದ ಪೂರ್ಣಿ ಏರು ಪಂಡೇರ ಅಕಲ್ನ ಕಾರ್ದ ಎದುರುಡು ಬತ್ತದು ಪೊರ್ಲು ಮರಂಕಣೆ ಬುರುಂಡ ವಂಚನೆ ಒರಿಂಡು ಇನಿಕ್ಕಲ ಉಂಡವು ಅತಿ ಅಂಚಾದ ಹಂಗೇನು ಇತ್ತೆ ನಮ್ಮವಳು ಪೂರ್ವ ಪರಂಪರೆ ಇಂಚೆತ್ತು ನಂಚ ಮಲ್ತಂದ್ರೆ ಎಟ್ಟೆತ್ತೆ ಸೊಲ್ಮೇಲು ಸೊಲ್ಮೇಲು ಬೇತೆದಲ್ಲ ಕೆಂಡ್ರಂಡೆ ಸರಿ ವಿಷಯದಾದ ಗಂಡ ಈ ಒಂಜಿ ಪಾಪೆ ನೆತ್ತ ಬಗ್ಗೆ ಇದಮಿತ್ತಂ ಪಂಡದ ಜನಕಲೆಗೆ ಮಾಹಿತಿ ಇಜ್ಜಿ. ಒಂಜಿ ಮೇಟ್ ಪಲಿಮಮ್ಮಯ್ಯನ ಗದ್ದಿಗೆ ಅಂದ್ ಪನ್ಪೆರ್, ಒಂಜಿ ಮೇಟ್ ಪ್ರತಿರೂಪ ಅಂದ್ ಪನ್ಪೆರ್, ಪಾಪೆಂಡು ಅಂದ್ ಪನ್ಪೆರ್, ಒಂಜಿ ಮೇಟ್ ರುಂಡ ಪನ್ಪೆರ್. ಅತೆ ಇತ್ತೆ ಇರ್ನ ರುಂಡದ ಒಂಜಿ ಕತೆ ಪಂಡರ ಹೌದಾದೆ? ರುಂಡದ ಕತೆ ಪಂಡ ಅವು ಸ್ಪಷ್ಟ ಅತ್ತೆ. ಪಂಡ ದುಂಬುದಕಲ್ ಒಂಜಿ ಪಂತನ ಕತೆ, ಎನ್ನ ದೊಡ್ಡಪ್ಪ ಕತೆ ಅಂದ್ ಪನೊಲಿ, ದೊಡ್ಡಪ್ಪ ಪಪ್ಪ ಮಂತನ ಕತೆವು. ರಜತ್ ಕೈಲಾಸಗಿರಿಟ್ ಈಶ್ವರ ಪಾರ್ವತಿಗೆ ಒಂಜಿ ವಾದ ನರ್ತನದ ವಿಷಯ. ಅವಾಗ ಪಾರ್ವತಿ ದಾದ ಪನ್ಪೇರು ಎರಡು ನಂಚಿತ ನರ್ತನದಕಲ್ ಉಳ್ಳೇರು, ಈಶ್ವರ ದೇವರು ಇಜ್ಜಿ ಪನ್ಪೇರು. ಆ ಪೊರ್ತುಡು ಪಾರ್ವತಿ ದೇವಿ ದಾದ ಮಲ್ಪೇರು ಚಂದನದ ಗೊಂಬೆಯನ್ನು ತಯಾರು ಮಲ್ಪೇರು, ಐಕ್ ಜೀವಗಲನ್ನು ಕೊರ್ಪೇರು, ಜೀವಗಲ ಕೊರ್ಪೇರು. ಈ ಈಶ್ವರ ದೇವಿಯರಪ್ಪ ನರ್ತನ ಬಿಡ್ಪೇರು. ಅಪಕ ದಾದ ಈಶ್ವರ ದೇವಿಯರು ಪಿರಬೂರ್ವೇರು ನರ್ತನೋಡು ಒಂದು ಮೇರೆಗೆ ಒಂಜಿ ಬುಂಡಿ ಮಿತ್ತ ಆಪುಂಡು ಇರ ಚಂದನದ ರುಂಡ ಮಿತ್ತ. ಆ ಪೊರ್ತುಡು ಮೇರು ಕಡ್ಪೇರು ತಾರೆ ಕೋಪಕ್ರೋದು ರುಂಡ ಕಟ್ಟವೆ, ರುಂಡ ಕಟ್ಟವೆ, ರುಂಡ ಕಟ್ಟದು ಪನ್ಪೇರು. ಪಂಡ ಒಂಜಿ ದೈವಾದ ಮೆರಳ ಭೂಲೋಕಡು ಅವು ಕಡಲದಕ್ಕು ಅಸ್ಪಷ್ಟವೈನ ಚಿತ್ತನ ಕತೆ, ಅವು ಸಂಧಿ ಭಾರತ ನೋಡುತ್ತ ಚಿತ್ತನ ಕತೆ. ಅವು ಕಡಲ ಬತ್ತ ಬೂರ್ನವು ಮರಕಲೆರಿಗೆ ತಿಕ್ಕಿದೆ ಮಗವೀರ ಸಮುದಾಯದಲ್ಲಿ ತಿಕ್ಕೊಂಡು ಅಕ್ಲು ಆರಾಧನೆ ಮಲ್ತೊಂದು ಅಂಚಾದ ರುಂಡದ ಕತೆ ಇಂಚ. ಹೆಚ್ಚಿನ ಕತೆಗುಲ್ಲ ಉಳ್ಳಾಯ ಉಳ್ಳಾಲ್ ತಿನ್ನೇಡ್ದೆ ಬರ್ಪುಂಡು, ಒಂದು ಲಡೆಗೊಂಜಿ ಗೋಡನೆ ಮಲ್ಪೇರು. ಅಂಚಂದ ಸಂದಿಡಿಜ್ಜಿ, ಪಾರ್ದನಡಿಜ್ಜಿ, ಕಟ್ಟು ಕಟ್ಲೆಡಿಜ್ಜಿ, ನುಡಿ ಕಟ್ಲೆಡಿಜ್ಜಿ, ಕಟ್ಟು ಕಟ್ಲೆಡಿಜ್ಜಿ. ಅವು ಸರಿಂದೆ ತೊಂಡ ಸರಿ, ಇಜ್ಜಿಂದೆ ತೊಂಡ ಇಜ್ಜಿ, ಅಕಲ ವಾದ ಮಲ್ಪರೆ ಇಜ್ಜಿ. ಅಂಚಂದು ಮೊಕಲೆ ತೆಗೆದಿನ ಪಾಪೆ ಚಂದನದ ಪಾಪೆ ನಿಘಂಟ. ಆ ಪಾಪೆ ಇನಿಕಲ ಓಲಾನ್ಲ ಉಂಡ ಅವು ಇತ್ತೆ ಇಪ್ಪಂದು, ಇನಿಕಲ ಇಪ್ಪಂದು ಓಲಾನ್ಲ ಅಂಚೆ ನಿದರ್ಶನ ಕೆಲವು ಕಡೆ ಪುಣಿತೆ ಕಬೆತ್ತಿ ಗುತ್ತುಡು ಕೊಂಡ ತೊಜಂಕದ ಕುತ್ತಿ ಇನಿಕಲ ಉಂಡು ಅಂಚಿನದಲ್ಲ ಇತ್ತನಂಡ ನಂಗೊಂದು ಸಾಕ್ಷಿ ಬಂಡ್ರೆ. ನಮಸ್ಕಾರ, ಏರು ಬಾತ್ತಿರಲ್ಲ. ನಮಸ್ಕಾರ ಜನಾರ್ದನ ಓಮಂಜು ಜನಾರ್ದನ ಬಲ್ಲೆ. ಒಂದು ಸತ್ಯದೇವತೆ ಆನ ಪೊನ್ನ ಪನಿಪಿನ ಒಂಜಿ ಉಂಟು ಸರ್. ಪನ್ನಗ ಕೆಲವೊಂದು ಪೇರು ಸೊಂಟೊರ್ದು ಪಿತ್ತೊಂಜಿ ಬೇತೆ ಮಿತ್ತಿರ್ತು ಬೇತೆ ಬಂದು ಅವೊಂಜಿ ಬೋಡ್ತು ಬೊಕ್ಕ ಸರ್ ಕುಲ್ದೊಂಜಿ ಗಗ್ಗರ ದೀಪಿನ ಕ್ರಮ ಇಂಚಿನ ಸರ್ ಒಂಜಿ ಕೇಳ ಅತೆ ಎಡ್ಡೆ ಎಡ್ಡೆ ಪ್ರಶ್ನೆ. ಬೇತೆದಲ್ಲ ಕೇಂದ್ರ ಜನಾರ್ದನ ಇಜ್ಜಿ ಸರ್, ಇಜ್ಜಿ ಸರ್. ಸೊಲ್ಮೇಲೆ ಸೊಲ್ಮೇಲೆ ಜನನ ಜನನಿಕೆಯನ್ನು ಕುಲ್ಲುದು ಗಗ್ಗರ ಬತ್ತದ ಪಜೆಡ್ದದ್ದು ಕುಲ್ಲುದೇವು ಅತೆ ಹೆಚ್ಚು ಕುಲೋದೆ ಐಕ ಕುಲ್ಲುದು ಗಗ್ಗರ ದೀಪಿನ ಕ್ರಮದಾಯ ಅವು ಆಣ ಪೊಣ್ಣ ಸೊಂಟೊಡ್ದು ನೆರಿ ಉಂಡು ದಾದ ಸಂಗತಿ. ಅವು ಆನುಲತ್ತು ಪೊನ್ನುಲತ್ತು ಪ್ರಕೃತಿ ಸರಿ ಅಮ್ನೋ ದೈವ ಬನ್ನ ಸೊಂಟೊಡ ಮಿತ್ತು ಮಾದೇವಿ ಲೆಕ್ಕ ಅಯ್ಯೋ ನಿಜೆ ನಮ್ಮ ದೇವಿನ ಕತೆ ಅಣ್ಬಂಡ ಪುರಾಣ ಇರತ್ತಂಡ ಅಯ್ಯೋ ನಿಜ ಆಣುಲತ್ತು ಬೊಣ್ಣಲತ್ತು ಆನಗ ಆಣು ಬೊಣ್ಣಗ ಬೊಣ್ಣು ಪ್ರಕೃತಿ ಇತ್ತಿಲ್ಲ. ತುಳುನಾಡು ಮಾತ ರಾಜನ್ ದೈವಲ ಅಂಚೆನೆ ಅವು ಆನಗೆಂಡು ಜುಮಾದಿನ ಬಂಡ ಆನಗೆಂಡ ಆಣು ಪೊನ್ನಗೆಂಡ ಬೊಣ್ಣು ಅಂಚ ತಾಂಗಂಡ ತಮ್ಮಲೆ ಪೆದ್ದಂಡ ಅಪ್ಪೆ ಪಂಜುರಿಲ್ಲ ಅಂಚೆನೆ ಆನಗೆಂಡ ಆನು ಪೊನ್ನಗೆಂಡ ಬೊಣ್ಣು ಅಂಚ ಅತೆ. ಅವು ಕುಲ್ಲುದು ಮಲ್ಪನ ಕ್ರಮ, ಕುಲ್ಲುದು ಮಲ್ಪನ ಕ್ರಮ ಉಂಡ ಅನಾದಿರು ಒಂಜಿ ಈ ಪೊಸಪ್ಪಿಗೆ ಒಂಜಿ ಕೋಲು ದಿನ ಮಲ್ತಿರ್ಗೆ ಯಾನಿರ ಬಂಡತ್ತೆ ಅಸ್ಪಷ್ಟ ಅಂದ್ ಕತೆ ಕತೆ ಅವಲದಾದ ಎಲ್ಲ ಎಲ್ಲ ವಾದ ಮಲ್ಪೆರಜ್ಜಿ ದಂತ ಕತೆ ಒಂದು ಪುಸ್ತಕ ಇತ್ತನತ್ತೆ ಅತ್ತೆ. ಬೊಕ ತುಳುನಾಡದ ದೈವಾರಾಧನೆ ಓಲ ಪುಸ್ತಕ ಇತ್ತಿನ ವತ್ತು ಅವು ಮಸ್ತಕ ದೈವ ಬೈದಿನ ಬೊಕ್ಕದಾದ ಸಂಧಿ ಭಾರತ ನೋಡಿಜ್ಜಿ ನೇಮ ಒಂದು ಹೊಸಪ್ಪೆಗೆ ನೇಮಗು ದಿನ ಮಲ್ತನ ಚಿತ್ರ ಸಂದರ್ಭ ಉರಿ ವಯಸ್ಸಿನ ಜನಕ್ಕೆ ಬೇತೆ ಕೊಟ್ಟು ಕಟ್ಟರೆ ಅರ್ಜೆಂಟ್ ಆ ಜನ ದಾದ ಕಡಪಡಿಗೆ ಅಂದ ಒಂಜಿ ಅಂಗವಿಕಲನ ಸತ್ಯದೇವತೆನ ಕಟ್ಟರೆ ಕಡಪಡಿ ಹೋ ಹೋ ಕಟ್ಟರೆ ಕಡಪಡಿ ನತ್ ಬೇಲೆ ಮಲ್ಪಾರ ಅಂತ ಕಡಪಡಿ ಕಡಪಡಿ ಈ ಜನಕ್ಕೆ ಬರಿಯರಾಯ್ತು ಹೊರ್ತು ಇಲ್ಲದ ಕಲ್ದಾದ ಮಾತ್ರ ಈ ಜನರ ಚೊರ ಮಲ್ತಿರು ಎಂಗ್ಲಿಗೆ ಇನ್ನು ಸತ್ಯದೇವತೆ ಅಲ್ಲ ಆವಡೆ ನಾನು ಮಾಡೋದು ಈ ಜನ ಎಲ್ಲ ಧೈರ್ಯ ಪಡೆಯರ ಬತ್ತನು ಎಣ್ಣೆ ಬತ್ತನು ಲಕ್ಕರೆ ಜೊತೆ ಕುಲುಂದೆ ಈ ಬೇಲನ್ನು ಮಲ್ತನು. ಹೌದು ಅದಾದ ಆ ಅಂಗವೈಕಲ್ಯ ಈ ಶಕ್ತಿದ ಪ್ರಭಾವಡು ಹುಲ್ಲಿನ ಅಲ್ತದ ಕೊಂಜಿ ಚೈತನ್ಯ ಬತ್ತನು ಈ ಮಲಕ ಮತ ಪಾಡುವೆತ್ತಿ ಅವ I ಕೊಂಜಿ ಹಿನ್ನೆಲೆಗೆ ಹಿನ್ನೆಲೆಗೆ ಅವು ಗಗ್ಗರ ಕಟ್ಟನಾಲ್ತು ಬೊಕ್ಕ ಆ ಅಂಗವಿಕಲತೆ ಸರಿಯಾಣ ಸರಿಯಾಣ ಅವು ಐತೊಂಜಿ ಹಿನ್ನೆಲೆ ಈಗ ಆರೋಗ್ಯನು ಆ ಸತ್ಯದಪ್ಪನೆ ಕೊಡ್ದು ಕೆಲಸ ಮಲ್ಪಂಡ ಒಂದು ಇರ್ನ ಹಿರಿಯ ಹಾಕಲು ಬಾಯಿಡ್ದು ಬಾಯಿ ಬಣ್ಣಂಚಿತ್ತ ಕತೆ ಒಂದೇನೆಲ್ಲ ಪ್ರಶ್ನೆ ಅಲ್ಲಿ ಬೇರೆಜ್ಜಿ ಅಂದೆ ಸರಿ ಆಯ್ನ ಪಾತೆರನ್ನ. ನಮಸ್ಕಾರ, ಏರು ಪಾತೆರಂದೆಲ್ಲ ಹೇಳ್ತಾರೆ ಪಲ್ಲೆ. ಹಲೋ, ಹಾ ನಮಸ್ಕಾರ. ನಮಸ್ಕಾರ ಕತ್ತಲ್ ಸರ್. ಈರ್ನ ಟಿವಿದ ವಾಲ್ಯೂಮ್ ಒಂಚೂರು ಎಲ್ಲಿ ಅನ್ಪ್ಲೆ ಎಲ್ಲೇ ಮಾತುಂಡು ಪಲ್ಲೆ ಅವೇ ಸತ್ಯದೇವತನ ಕಥೆ ಪದ ಪತ್ರ ಅದೇ ಅಂದೆ ಅವು ಸತ್ಯದೇವತೆ ಬಂದ ಇತ್ತ ಪಂಜುರ್ಲಿನ ಒಟ್ಟುಡುತ್ತಿನ ದೈವತ್ತೆವು ಪಂಜುರ್ಲಿ ನಟ್ಟುಡು ಓಲ್ಲಜ್ಜಿ ಸತ್ಯದೇವತೆ ಅವು ಬಿದಾಡು ದೈವತೆ ಓ ಅವು ಬಿದಾಡು ಕೂಡದೆ ಗುಂಡ ಮತ ಅಂದಂದು ಐಕ್ ಪಂಜುರ್ಲಿನ ಪಂಜುರ್ಲಿ ಕೋಲ ದುಂಬ ಹಾಕಿನ ಕೋಲ ಬೊಕ್ಕ ಹಾಕಿನಿ ಇತ್ತೆ ಊರುಗೊಂಜಿ ಕಟ್ಟೆ ದೇಶಗೊಂಜಿ ಭಾಷೆ ಅಂದುಂಡು ಹೆಚ್ಚಿನ ಕಡೆ ಮಾತ ರಾಜನ್ ದೈವಲುಡು ಸುರೂತನೆ ಮೈಸಂದಾಯಗ್ ನಂದಿಗೋಣಗ್ ಉಳ್ಳಾಯಗ್ ಐಡ್ದು ಬೊಕ್ಕ ಸತ್ಯದೇವತೆಗಿಂದ ಕ್ರಮ ಪಂಡ ಪೊಸಪ್ಪೆಗಿಂದ ಕ್ರಮ ಅಂಚಂದ ಎಂಗ್ಲ ಪೆರಾರಗ್ ಬತ್ತಾರನಂಡ ಅವಳು ಪಂಜುರ್ಲಿಗೆ ಆವಂದೆ ಸತ್ಯದೇವತೆ ಕೋಲ ಕೊರೆನೆಜ್ಜಿ ಎಂಕಲ್ನ ಊರುಡು ಪೆರಡು ಓಲ ಆಪುಂಡ್ಲ ಅಪಂಡ ಕಟದಲ್ ತಾಯಿ ಎಂಕಲ್ನ ಪಂಜುರ್ಲಿ ಊರ್ದ ಒಂಜಿ ದೇವೇರ್ಲಾಯನೆ ದೈವಲಾಯನೆ ಪನ್ಲೆಕ ಮೂವೆರುಳ್ಳ ಆಕಲ್ನ ಬಂಟೆ ಆಯನೆಟ್ ಹತ್ರ ಪಂಜುರ್ಲಿನ ಆ ಬಂದೆ ಸತ್ಯದೇವತೆಗೆ ಪೆರಡು ಚೆನ್ನ ಬಣ್ಣ ಗೊತ್ತುಂಡು ಊರ್ದೊಂಜಿ ಕಟ್ಟು ಅವಳು ಪಂಜುರ್ಲಿಗೆ ಆ ಬಂದೆ ಸತ್ಯದೇವತೆಗೆ ಕೋಲ ಕೊರ್ರೆನೆ ಇಜ್ಜಿ ಅವು ಒಯ್ಕಲ ಕೊರ್ರೆಜ್ಜಿ ವಾ ರಾಜ ವಾ ದೈವಲೆಗ್ಲ ಇತ್ತೆ ಉಳ್ಳಾಕ್ಲೆಗಾದು ಪಂಜುರ್ಲಿಗಾದು ಐದು ಬೊಕ್ಕನೆ ಒವೇ ದೈವ ಎತ್ತನಲ್ಲ ಐದು ಬೊಕ್ಕನೆ ಇಂಚ ಕ್ರಮ ಊರುಗೊಂಜಿ ಕಟ್ಟು ಅಂದ್ ಇತ್ತ ಪಂಜುರ್ ಸತ್ಯದೇವತೆ ಕೋಲ ಕಟ್ಟಿನವರು ಇತ್ತ ಪರವ ಸಮುದಾಯದಾಗಲೇ ಮಾತ್ರ ಕಟ್ಟನೆ ಬೇತ ಜನಗದ ಕಟ್ಟುವಿರಿ ಅವೇ ಪ್ರಶ್ನೆ ಬೇತಕಲು ಕಟ್ಟುವಿರಿ ಚೆನ್ನಬಣ್ಣ ದುಮ್ಮುದಾಕಲ್ ಕಟ್ಟು ಕಟ್ಟಲೆ ಉಂಡು ಕಟ್ಟುಪಾಡೊಂದುಂಡು ಈ ಸತ್ಯದೇವ ಹೊಸಪ್ಪೆನಗ ಎಂಕಲ ಜಾತಿಯ ಕಲೆ ಕಟ್ಟುಡು ಕಟ್ಟು ಬೊಕ್ಕ ಎಂಕುಲ್ಲಂಚನೆ ಪ್ರತಿಯೊಂದು ಸಮುದಾಯದಕಲ್ಲ ಅಕ್ಕಲ್ನ ಕಟ್ಟುಪಾಡು ವಾ ದೈವರುಂಡ ಅವೇನು ಮಾತ್ರ ಕಟ್ಟರೆ ಮಾತ್ರ ಕಟ್ಟರೆ ಮೀರ್ದು ಬಾಕಿದೇನ ಕಟ್ಟರೆ ಇಪ್ಪೋ ಪೂಜೆ ಅಂಚ ಅಂಚ ಆ ಬಾಕಿದಾಗಲು ಕಟ್ಟುವರೆ ಇಜ್ಜಾರ ಅಂದಕ್ಕೆ ಎನ್ನ ಪ್ರಶ್ನೆಗೆ ಚೆನ್ನಪ್ಪನ್ನೇ ಉತ್ತರ ಕೊರ್ರೆ ತಾಯರಿಜ್ಜೀರು ಅಂಚಂದು ಆ ದೈವಗ ಅಕುಲು ಕಟ್ಟು ನಂದಂದು ಮನ್ಪೇರು ಸರಿ ಒಂದು ಇಂಜನೆ ಉತ್ತರ ಕೊರಡಾ ಪುನ್ನಮ ಅತೆ ಸರಿ ಸೊಲ್ಮೇಲಾರ್ನ ಪ್ರಶ್ನೆಗೆ ಇತ್ತೆ ಚೆನ್ನಪ್ಪಣ್ಣ ಸತ್ಯದೇವತೆನ ಇತ್ತೆ ಪಾರ್ದನದ ಕತೆ ನೀರು ಬಾರಿ ಪೊರ್ಲುಡು ನಂಗೆ ತೆರಿಪಾಯರು ಸತ್ಯದೇವನ ಪಾರ್ದನ ಕತೆ ತೆರಿಪಾಯರು ಇತ್ತೆ ನಮಕ್ ಬೇತೆ ಬೇತೆ ದೈವಳ್ನ ಪುದಾರ ಬರ್ಪುಂಡು ಕಲ್ಲುರೊಟ್ಟಿ ಇಪ್ಪುಂಡು ಅಲ್ಲಿ ಪಂಜುರ್ಲಿ ಇಪ್ಪುಂಡು ಅತೆ ಬೇತೆ ಬೇತೆ ದೈವ ಇಪ್ಪುಂಡು ಈ ರಾಜನ್ ದೈವದ ಕೊಡಿಯಾಡಿ ಇಪ್ಪುಂಡು ರಾಜನ್ ದೈವ ಪಂಡ ಈ ನಮ್ಮ ಜುಮಾದಿ ಜಾರಂದಾಯ ಊರ್ದ ದೈವಳ್ನ ಕೊಡಿಯಾಡಿ ಇಪ್ಪುಂಡು ಅವಳು ಆ ಚಾವಡಿಡು ಸತ್ಯದೇವತೆ ನಂಬುನ ಕ್ರಮ ಚಾವಡಿಡು ರಾಜನ್ ದೇವಲ್ನ ಚಾವಡಿ ರಾಜನ್ ದೇವಲ್ನ ಚಾವಡಿಡು ಸತ್ಯದೇವತನ ಕಾರಣಂಜನ ಕಟ್ಟಿಚ್ಚಿ ಕಟ್ಟಿಚ್ಚಿ ಪ್ರತ್ಯೇಕವೇನಂಚಿತ್ತನ ಚಾವಡಿ ಆ ಪ್ರತ್ಯೇಕ ಚಾವಡಿಡು ಒಂಜಿ ವೇಳೆ ಇತ್ತಣಂದು ಇತ್ತಂದ ಆಕಲಿಗೆ ಅನುಭವದ ಕೊರತೆ ಅನುಭವದ ಕೊರತೆ ಅದನ್ನ ಹಿರಿಯಾಕಲು ಇಡಬೇಕು ನಂಚಿತ್ತನ ಅಂದ ನಿಜವಾದ ರಾಜನ್ ದೈವದ ಜುಮಾದಿ ಜಾರಂದಾಯನ ಕೊಡಮಂದಾಯನ ಮೂಲ ಮೈಸನ್ ಎಂಚಿನ ರಾಜನ್ ದೈವನ್ ಪಣ್ಪನ ಅಂಚಿತ್ತಿನ ರಾಜನ್ ದೈವದ ಚಾವಡಿಡು ಸತ್ಯದೇವತೆ ಸತ್ಯದೇವ ನಂಬೆರೆ ಬಲ್ಲಿ ನಮ್ಮುಂಡ್ಲ ಅಕಲ ಅನುಭವದ ಕೊರತೆ ಆತನ ತಂದೆ ಮೂಲ ಪರಂಪರೆಡು ಇಚ್ ಎಡ್ಡೆ ಪ್ರಶ್ನೆ. ನಮಸ್ಕಾರ, ಏರು ಬಾತಿರಂದುಲ್ಲಾರು ಉಲ್ತರು. ನಮಸ್ಕಾರ. ಹಾ, ಕುಮಾರ್ ಪಂಡೆ. ಪನ್ಲೆ ಪನ್ಲೆ ಕುಮಾರಣ್ಣ. ಹಾ, ದಯಾನಂದ ಅಣ್ಣ ನಮಸ್ತೆ, ಚೆನ್ನಪ್ಪಣ್ಣ ನಮಸ್ತೆ. ಸೊಲ್ಮೇಲೆ ಪನ್ಲೆ. ಹಾ, ಚೆನ್ನಪ್ಪಣ್ಣ ಬಾರಿ ಮುಟ್ಟೋಡ್ ತೂಪಿನ ವ್ಯಕ್ತಿ ಅದ. ಆವಡ ಎಂಕಲ ಬಾರಿ ಪ್ರೀತಿದಾರ ಜನ ಬನ್ನೆ. ಬೊಕ್ಕ ದಾದ ಬಡ್ಡ ಆ ಹೆಚ್ಚಿನ ಕೋಲೋಡು ತಿಕ್ಕೊಂದು ಪೇರು ಚೆನ್ನಪ್ಪನ್ನೆ ಬಾರಿ ಕೊರ್ಲುಡು ಬಾರಿ ಪುದರ್ಲುಂಡು ಚೆನ್ನಪ್ಪನ್ನೆಗ್. ಒಂಜಿದ ಒಂಜನ್ನೊಂಜಿ ಆರೊಂಜಿ ವಿಶ್ಲೇಷಣೆ ಕೊಡುದು ಚಾವದಾಧಿಕಾರದ ಸತ್ಯ ಕೊಂಗನಾಡ ಸತ್ಯ ಸತ್ಯ ದೇವತೆ ಅಂದ್ ನಮ್ಮಂತ. ಬೊಕ್ಕ ಕೆಲವೊಂಜಿ ಆ ಕ್ರಮಟ್ಟು ದಾದ ಆರಾಧನೆ ಕ್ರಮಟ್ಟು ದೇವಗಿರಿ ಅಸುರಗಿರಿಯಡು ಅವು ವ್ಯತ್ಯಾಸದಿಂದ ಚೆನ್ನಪ್ಪಣ್ಣಿ ದಾದ ಬಂಡ ಈಗ ಮೂಲೋಡು ಎಂಚಾವಂತ ಅಂಚ ಕಾಲೋಡು ಎಂಚಾವಂತ ಅಂಚನೆ ಮಂತೊಂದು ಬಲ್ಲೆ ಅಂತ ಪಂಚಿನ ತೀರ್ಮಾನ ಬಾರಿ ಪೊರ್ಲುಡು ಮಾನ್. ಬೊಕ್ಕ ದಾದ ಬಂಡ ಎಂಕೊಂಜಿ ಆರೊಂಜಿ ವಿಶ್ಲೇಷಣೆ ಕೊಡುದು ಸತ್ಯದೇವತನ ಕೋಲೋಡೊಂಜಿ ತಾರೈ ಪಗರ್ನ ಕ್ರಮ ಅವನು ಬಂದು ಅವನು ಓ ತಾರೆ ತಾರೈ ಪಗ ತಾರೈ ಆ ಅಂದ್ ಪಗಪನ ಪೆದಂಬು ಪೆದಂಬು ತಾರೈ ಪಗ ಬಾರಿ ಎಡ್ಡೆ ಪ್ರಶ್ನೆ ಕೇಂಡ್ರಿ ಎಂಕ್ ಒಂದು ಬರಗುವ ಮಂಡೆ ಓದಿಜ್ಜಾನ ಕೇಂಡ್ರೆ ತೆರಿಪಾಯರಿ ಸೊಲ್ಮೇಲು ಬೇತದಲ್ಲ ಕೇಂದ್ರಂಡ ಸೊಲ್ಮೇಲು ಕರೆ ಮಲ್ತನೆಕ್ ಅವು ಒಂಜಿ ಬಾರಿ ವಿಶೇಷ ನಿಗುಲು ಸತ್ಯದೇವತನ ಕೋಲ ಹಾಕೊಂಡು ಬಾರಿ ಪೊರ್ಲು ಆ ಕೆರೆಂಚಿ ನಲಿಕೆ ಹಾಕಿದ ಹಾಕೊಂಡು ಕತ್ತ ಕಡೆ ಕತ್ತೆರಿ ಕೈ ಕೊರ್ದು ತಾರೆ ಮಲ್ಪನ ಕ್ರಮಣ ಉದಾಯ ಅವಿಕ್ ಆ ತಾರೈ ರಡ್ಡು ತಾರೈ ಜೊತೊನ್ನಿಕ್ ಅವಕ್ಕೆ ಹಿನ್ನೆಲಂದಾಲಚ್ಚಿ ಇಚ್ ಅವು ದೈವದನೇ ಕಟ್ಟು ದೈವದನೇ ದೈವದನೇ ಒಂಜಿ ಕಟ್ಟು ಈ ಪೊಸಪ್ಪನ ಒಂಜಿ ಕಟ್ಟು ಹಾಂ ಪೊಸಪ್ಪನ ಒಂಜಿ ಕಟ್ಟು ಐಕ ದಾದ ಹಿನ್ನೆಲಂದು ಹಿರಿಯಗೆ ತೆರೆದಿಚ್ಚಿ ಹಿರಿಯಾಕಲು ಕೊಡ್ತಿಜೇರು ಹಿರಿಯಾಕಲು ಕೊಡ್ತಿಜೇರು ಸರಿ ಐಕ ಇಂಚಿನನೇ ಕಟ್ಟಂದಿಜ್ಜಿ ಬಾಕಿ ಪೂರ ಎಂಚಗೆಂಡ ನಮಕ್ ಅವು ದಾಯ ಜನಕಲ್ಡ ಪ್ರಶ್ನೆ ಬರ್ಕೊಂಡು ಕೆಂಡ ಬೊಕ್ಕೊಂಜಿ ಈರ್ನ ಪಾತ್ರ ಅವು ದಯಾನಂದ ಜನಕೊಲೆ ಒಂಜಿ ಐತ ಮಿತ್ತ ಭಾರಿ ಅಭಿಮಾನ ಎಂಚ ಗೊತ್ತುಂಡೆ ಐತ ಕಟ್ಟೆ ಗೊತ್ತುಜ್ಜಿಂದಂಡಲ ಈ ತಾರಡ್ಡು ತಾರೈ ಪಗರ್ಂಡು ದೇವದ ಎಟ್ಟು ಕೊರ್ಪೇರು ಐಟ್ ಒಂಜಿ ತಾರೈ ಗ್ರಾಮ ದೇವರಿಗೆ ಸಂದಂಡು ಅತ್ತು ಪೆದಂಬು ಪತ್ತಿ ನಾವು ದರ್ತದ ಒಂಜಿ ಒಂಜಿ ತಾರೈ ಅವು ದಾದಿ ಗೊತ್ತುಂಡೆ ಈ ಸೆಲ್ಲೆದಿ ಬಂಡದು ಆ ಪ್ರಶ್ನೆ ನಾರಕ್ಕೆ ಎನ್ನೈತಿ ಪಿರವತ್ತು ಒಂಜಿ ತಾರ ದರ್ತು ಅವು ದಯಮಂಡ ಗಡಿ ಅವು ಇಡೀ ತಾರ ಆಯ್ತು ದರ್ತು ಕೊರ್ಪು ಒಂದು ದಯಮಂಡ ಸೆಲ್ಲೆದು ಒಂಜಿ ಕಟ್ಲೆ ಪುತ್ತೂರು ಕಡಬ ಸುಬ್ರಹ್ಮಣ್ಯ ಆಮೇಟು ಪೊಂಡ ಈ ಸತ್ಯದೇವತೆ ಒಂಜಿ ಕೋಲಾವಡ್ಡ ಹೊಸಪ್ಪೆ ಕೋಲಾವಡ್ಡ ದುಂಬು ಒಂಜಿ ಸೆಲ್ಲೆದಿ ಪಂಡ ಮಾನಿ ಬಲದ ಒಂಜಿ ಕೋಲ ಮಲ್ಪರೆ ಉಂಡು ಐಕ್ ಒಂಜಿ ಕಟ್ಟು ಕಟ್ಲೆ ಅವರ ಉಂಡು ಒಂಜಿ ಕಲಿಗೆ ನಮ್ಮ ಈ ಮಾರ್ಗಿಲ್ಡ್ ಅವು ಮಾತ ದಾಲಚ್ಚಿ ಆ ಕಟ್ಟನು ಐಟ್ ಮಲ್ಪ ಸೆಲ್ಲೆದಿ ಬಂಡ ಒಂಜಿ ವ್ಯಕ್ತಿ ಆದಿತ್ತಿನ ಪೊಣ್ಣು ಜೀವ ಕಳೆ ಒಂದು ನಾವು ಆ ಕೊಂಗನಾಡ ದೈಯೋಗು ಅತ್ತನ ಪೊಸಪ್ಪೆಗೆ ಬಾರಿ ಪ್ರೀತಿದ ಆದಿಪ್ಪು ಅಲೆಗೆ ಸಂದಾಯಿತ ಮಲ್ಪುಣದು ಪನ್ಪನೇರು ಐಕಲ್ ಒಂಜಿ ಹಿನ್ನೆಲೆ ಉಂಡು ಅವಿಕ್ ಹಿನ್ನೆಲೆ ಉಂಡು ಅವು ದಾದ ಒಂಜಿ ಆ ಕಾಲ ಬಡತನದ ಕಾಲಡು ಸತ್ಯದೇವತೆಗೆ ಬಲಸ್ತಿನಂಚಿತ್ತನೊಂಜಿ ಸೊತ್ತುನು ಜನಾಂಗದ ಜಾತಿ ಜನಾಂಗದ ಸುದ್ದಿ ಬಡವುದ ಕಾಲ ತಿಂದಿರ ತಿಂದಿರು ಆ ಮಲ್ತನಂಚಿತ್ತನ ತಪ್ಪುಗು ಸತ್ಯದೇವತೆ ಮಾಯ ಮಲ್ತನ ಮಾಯ ಮಲ್ತೇರು ಮಾಯ ಮಲ್ತಂಡ ಪತೊನ್ನಂಚಿತ್ತನ ಹಕ್ಕಿಜ್ಜತೆ ಪತೊನ್ನ ಹಕ್ಕಿಜ್ಜೆ ಅವನ್ ಕಟ್ಲೆ ಮಾಯ ಮಲ್ತನಂಚಿತ್ತನ ಸಂದರ್ಭ ಐಕೊಂಜಿ ಪರಿಮಾರ್ಜನ ಕೊಡದೆ ಅಂದಂದ ಅಂದಂದ ಅಂದ ಅಪಗದ ಕೆಂಡ ಐಕೊಂಜಿ ಆಧಾರ ಉಂದು ಸತ್ಯದೇವತೆ ನಿಯಮಾಪನಂಚಿತ್ತನ ಸಂದರ್ಭಡು ಪಿರಿಣ ಬರ್ತುಡು ಗಡಿ ಕಟ್ತದು ದೈವದ ಕೈಟು ಕೊರ್ದು ತಿರುಗದು ಕೊಣದ ಬಲದ ಕೈಲಿ ಅಡೆ ತೃಪ್ತಿ ಅಲೆಗೆ ಸಂದ ಸಂದ ಆಲು ಬಡವುಗೋಸ್ಕರ ತಿಂದಿನಿ ಅಂಚಾದ ಅಲ್ಲಿನ ದೈವದ ಸೇರೆಗಿಡ ಮಲ್ತನಲ್ಲ ಅಲೆಗು ಕೊರಡಾಯಿನ ಆವಾರ ಹೋಕೆಂಡ ಅವೇ ಪೆದಂಬು ಕೊರ್ಪಿನ ದಾಯಕೆಂಡ ಅಲ್ಲಿ ನರಮನೆ ಆದಿತ್ತಿನಕ್ಕೆ ಆ ಈಡಗೆ ಜನಕ್ಲು ಎಂಕ್ಲ ಒಂದು ಬಾರಿ ಸಂಶಯ ಇತ್ತನ ದಾಯಕೆಂಡ ಸೀದಾ ದೀಪನಿ ದೈವಗು ದೇವರಿಗೆ ಪೆದಂಬು ದೀಪಿನ ದೂಪೆಗೆ ಮಾತ್ರ ಬೇತ ಕ್ರಮಜ್ಜಿ ಪಂಡ ಕರೀದು ಪೋಯಿನಕ್ಕೆ ತೀರ ತಿರುಗು ದೇತೊಂಡ್ರಜ್ಜು ಅಂಚಾದ ಈ ಕಟ್ಟು ಸೆಲ್ಲೆದಿ ಪಣಪುನಂಚಿತ್ತಿನ ಒಂಜಿ ಜನಾಂಗದ ಒಂಜಿ ಪೊಂಜವು ಬಡವುಗು ಬಡದು ದೈವಗು ಬಲಸನ ತಿಂದಿನಂಚಿತ್ತನ ದೋಷಗು ದೈವ ನಾಶ ಮಲ್ತ ಅಲ್ಲಿ ಕೊರ್ಪನಂಚಿತ್ತನ. ನಮಸ್ಕಾರ, ಏರು ಬಾತಿರಂದಲ್ಲ ರೋಲ್ತರು. ನಮಸ್ಕಾರ ದೇವೇಂದ್ರ ಸರ್. ಹಾ ನಮಸ್ಕಾರ. ಇವಾಗ ಚಿನ್ನಪ್ಪ ಸರ್ ನಮಸ್ಕಾರ. ಒಂದು ಬಂಡವಾಳ ತಾಲೂಕು ಕರ್ಪೆ ಗ್ರಾಮ ಒಂದು ಜಯ ವಿಜಯ ಬಂದ್ರೆ ವಿಜಯ ಬತ್ತೀರ ಅಂದ್ರಲ್ಲ. ಪನ್ಲೆ ಪನ್ಲೆ ಸರ್. ಒಂದು ಹೆಚ್ಚಿನ ಗೊತ್ತರೆ ಕೆಲವು ಕೊಡ್ಡು ಸತ್ಯದೇವತೆ ಕಲ್ಲುಟ್ಟಿ ಆತನ ಒಟ್ಟಿಗೆ ಇತ್ತನ ದೇವರನ್ನು ಒಟ್ಟಿಗೆ ಸಾನ್ನಿಧ್ಯ ಬಣ್ಣದಿಪ್ಪಡು. ಕೆಲವು ಕೊಟ್ಟಿ ಸತ್ಯದೇವತೆ ಬೊಕ್ಕ ಕಲ್ಲೊಟ್ಟಿ ಬಂದಿರ್ಲಿಂದ ಉಪ್ಪುಂಡು. ಒಂದು ಸತ್ಯದೇವತೆ ಆರಾಧನೆ ಆಪುಜಿ ಆತನ ಕೋಲ ನೇಮದಾಲ ಅಪ್ಪಗಂಡ ಸತ್ಯದೇವತೆ ಎಲ್ಲ ಕಲ್ಲೊಟ್ಟಿಲ್ಲ ಒಂಜನ ಬೇತೆ ಬೇತೆ ನಾನು ಅವೊಂಜಿ ಇಂದೆ ಚರ್ವಿತ ಚರ್ವಣ ಮಲ್ಪೆರೆಜಿ ಸತ್ಯದೇವತೆಲ್ಲ ಕಲ್ಲುಟ್ಟಿಲ್ಲ ಬೇತೆ ಬೇತೆ ಅಂದು ಚೆನ್ನ ಪಣ್ಣೆ ಬಂಡೇರು. ಕಲ್ಲುಟ್ಟಿನ ಪುಟ್ಟು ಬಳಕೆ ಬೇತೆ, ಸತ್ಯದೇವತೆನ ಒಂಜಿ ಉಗಮ ಬೇತೆ. ನಮ್ಮ ಈ ಮೇಟ್ ತೂರೆ ಪೊಂಡು ಈ ನಮ್ಮ ಪಾಣೇರುದ ಮೇಟ್ ತೂರೆ ಪೊಂಡ ಈ ಸತ್ಯದೇವತೆ ಕಲ್ಲುಟ್ಟಿ ಒಂಜಿ ಪನ್ಪಿನ ವಿಚಾರೋಡು ಕಲ್ಲುಟ್ಟಿಗೆ ಮಾತ್ರ ಆರಾಧನೆ ಇಜ್ಜಿ. ಅವು ಎಂಚ ಗೊತ್ತುಂಡೆ ಆರೆ ಕಡೆ ಸುರುಕು ಸ್ಪಷ್ಟ ಬಂದಿರ ಆರ್ನ ಪಾತ್ರೆಡು ಸ್ಪಷ್ಟತೆ ಉಂಡು. ಸತ್ಯದೇವತೆ ದೈವದ ಮೂಲ ಬುಧರ ಪೊಸಪ್ಪೆ ಕೊಂಗನಾಡ ದೈವ ಸತ್ಯದೇವತೆ ಅಂದು ಏರೆಲ್ಲ ಲೆಪ್ಪೊಲಿ ಕಲ್ಲುಟ್ಟಿಲ ಸತ್ಯಡು ಕಾತಂಡ ಸತ್ಯದೇವತೆ ಅಂದು ಲೆಪ್ಪೊಲಿ ಅವೊಂಜಿ ಉಪಮೆ. ಇತ್ತೆ ವೈದ್ಯನಾಥೆ ಬಣಪನ ದೈವ ಕಣಂತೂರುಡು ಮಾತ್ರ ಇಪ್ಪುನು. ಅವಿನಿತ್ತೆ ಮುಡದಾಯನ ವೈದ್ಯನಾಥೆ ಎಂದು ಲೆಪ್ಪೇರು, ಬಬ್ಬು ಸ್ವಾಮಿನ ವೈದ್ಯನಾಥೆ ಎಂದು ಲೆಪ್ಪೇರು. ದಾಯಕಂಡ ಸಂಕಟ ಸೀಕ ಕರಿತದ ಕಾತಿನೆಟ್ಟಾತರ ಆ ದೈವನು ವೈದ್ಯನಾಥೆ ಎಂದು ಉಪಮೆ ಲೆಪ್ಪೇರು. ಮೂಲ ವೈದ್ಯನಾಥೆ ಬಣಪನಂಚಿತ್ತನ ಬುಧರಿಪ್ಪುನ ದೈವ ಕಣಂತೂರು ಕೂಟಜೆಡು ಮಾತ್ರ, ಕೂಟಜೆಡು ಕಣಂತೂರುಡು ಮಾತ್ರ. ವೈದ್ಯನಾಥೆ ಅವಳು ಅಂಜನೆ ವೈದ್ಯನಾಥೆ ಆದಿಪ್ಪು ಅವನೇ ವಿಶ್ಲೇಷಣೆ ಬರ ಜನತ್ತ ನೇಮಗ್ಯಾನ ಇತ್ತ ಬಗ್ಗೆ ಬಂಡ ಹಿರಿಯಾಕ್ಲು ಮಲ್ತಮ ವೈದ್ಯನಾಥೆ ಲೆಪ್ಪೇರು. ಅಂಚನೆ ಮುಡದಾಯನ ಐಕ ಕಾಳಭೈರವೆಂದು ಪೇರು, ಮೂಡಾಯಿರದ ಬತ್ತಿನ ಮುಡದಾಯ ಬಂದ್ಪೇರು, ಮುಡದಾಯಂದ ಲೆಪ್ಪುನು ಇತ್ತ ಮುಂಡಿತ್ತಾಯ ಬಂದ್ಪೇರು. ಬೇತೆ ಬೇತೆ ಲೆಪ್ಪುನ ಕಾಕಲ್ನಗಲ ಅವರವರ ಭಾವಕ್ಕೆ ಅವರವರ ಭಕುತಿಗೆ ಆಂಡ ಮುಡದಾಯಂದ ಲೆಪ್ಪುರು ಹೆಚ್ಚಿನದು ಅವೇನು ವೈದ್ಯನಾಥೆ ಎಂದು ಲೆಪ್ಪೇರು. ಅಂಚನೆ ಸತ್ಯದೇವತೆ ಅನ್ಬನ ಉಪಮೆ ಐಕ್ ಹೊರತಾದು ಕಲ್ಲುರುಟಿ ಕಲ್ಲುರುಟಿಯೇ ಪೊಸಪ್ಪೆ ಪೊಸಪ್ಪೆನೆ ಅಂದ್ ಸತ್ಯುಡು ಇತ್ತಂಡ ಸತ್ಯುಡು ಕಾಪುನು ಸತ್ಯದೇವತೆ ಅಂಚ ಸರಿಯಾಯಿನ ಬಾತೆ ಸರಿಯಾನ ಕುಡಂಜೀರು ಬಂಡರಂಜಿ ಬಾತೆರ ಒಟ್ಟಿಗೆ ನಿಜವಾದ ತುಯ್ಯರೆ ಬಂಡ ಒಂಜಿ ಕಾಲುಡು ಎಂಚಗೆಂಡ ಬೇತೆ ಬೇತೆ ಮನೆ ಮಂಚ ಇತ್ತಲ್ಲ ಒಂಜಿ ಕೋನಿಡಿತ್ತಲ್ಲ ಬೇತೆ ಬೇತೆ ಮನಿಟ ಆರಾಧನೆ ಮಲ್ತೊಂದು ಇತ್ತೇರು ಬೇತೆ ಬೇತೆ ಮನಿಟ್ಟು. ಆಂಡ ಅಕಲ್ನಕಲ ಗುಣಧರ್ಮ ನಂಗೆ ದೈವಳ ಅನುಕೂಲ ಕೊಡ್ತಾ ಇವಕ್ಕ ಸಾತ್ವಿಕ ಆಹಾರದ ದೈವನು ತಾಮಸಿ ಆಹಾರದೊಟ್ಟಿ ಕುಲ್ಲಾರೆ ಬಲ್ಲಿ ಇತ್ತ ಕೋಲ ಕಟ್ಟುನ ಹಕ್ಕು ನಲಿಕೆ ದಕ್ಲೆ ಪೂರ ಉಂಡು ಅಕುಲ್ ದಾಯಕಂಡ ರಾಜನ್ ದೈವಗಳ ಕಟ್ಟುವೆ ಅವಿ ಅಂತೂತಿನ ಇತ್ತೆ ನಮ್ಮ ದುಂಬದ ಸಂಸದರ್ನ ಒಂಜಿ ಧರ್ಮ ನೇಮನಾಗ ಆತಿಮಲ್ಲ ದೈವನ ಕಟ್ಟು ಭಾರಿ ಪೊರ್ಲುದ ನೇಮ ತೂತೆ ಅವತ್ ಆಂಡ ಒಂಜೊಂಜಿ ಓವೋ ದೈವಗ ಐತೈತ ಗುಣಧರ್ಮ ಉಂಡ ಆ ಗುಣಧರ್ಮದ ಆ ದೈವಗ ಅನುಸಾರವಾದ ನಮ್ಮ ಒಟ್ಟಿಗೆ ಮನೆ ಮಂಚೋಡು ಕುಲ್ಲವನ ಇರೆಗ್ ಓವು ಸರಿ ಓವು ಸರಿಯತ್ತು ಬಣ್ಪನೇನು ನಮ್ಮ ತೆರಿದು ಕುಲ್ಲಂಡ ಎಡ್ಡೆ ಯಾಕಂದ್ರೆ ಜನ ಬಂದಂಜಿ ಬಂಡಿರತ್ತೆ ಕೆಲವೊಂಜಿ ತೆರಿ ಅಂದೆ ಮಲ್ತು ದಿಪ್ಪೇರು ಚಾವಡ್ಡು ಕುಲ್ಲ ದಿನ ಅಂದ್ ಅವೊಂಜಿ ಸರಿ ಅವೇ ಎಂಕವೇ ಸತ್ಯದೇವತೆ ಹೊಸಪ್ಪೆ ಬಂದ್ಮೇಲೆ ಸತ್ಯದೇವತೆ ಒಟ್ಟಿಗೆ ಅವು ಆ ಪೂಜೆ ದಾನ ವಿಚಾರ ಇರೆಗೊಂಜಿ ಪಣ್ಪೆಗೆನ್ಲೆ ಯಾನೊಂಜಿ ದಿನ ಜನ್ನ ಬುಡುವಳಿ ಬಂದ್ಪನ ಅಲೇಕೆ ಸಮುದಾಯ ಇಲ್ಲಡೆ ಬೋಯ್ ಹೆಂಗ್ ಪರಿಚಯ ಎಂಕ್ ಏತ್ತು ಖುಷಿ ಆಂಡಿಗೆಂಡ ಶುದ್ಧ ಇತ್ತೆ ಎಂಕ್ಲಿಗೆ ಸಂಪ್ರದಾಯ ಉಂಡು ಅವಕ್ಲಿಗೆ ಆ ಸಂಪ್ರದಾಯ ಉಂಡು ಸೂತಕದ ಇಲ್ಲಿ ಬೇತೆ ಬೊಕ್ಕ ಅವಲ ಆರಾಧನೆ ಅಕಲು ಪ್ರಧಾನ ಪಂಜುರ್ಲಿ ಪಂಜುರ್ನೊಟ್ಟಿ ಕಲ್ಲುಟ್ಟಿ ಗುಲ್ಲಾಜಿರ್ ಕಟ್ಟುನ ಅಕುಲೆನ್ನಾನ್ಲ ಕಲ್ಲುಟ್ಟಿನ ಆರಾಧನೆ ಬೇತೇನೆ ಪಂಜುರ್ಲಿನ ಪಂಜುರ್ಲಿ ಪ್ರಧಾನ ಕಲ್ಲುಟ್ಟಿ ಬೇತೆ ಅವಳು ಬಾಕಿ ದೈವಳಿಗೆ ಬೇತೆ ಬೇತೇನೆ ಆತ ಶಿಸ್ತದ ಕೆಲಸ ಅವೇ ಪರವೇರ್ನವಲ್ ಬೋಣ್ಲ ನಿಖಿಲ್ನವಲ್ಲ ಪಂಜುರ್ಲಿ ಬೇತೇನೆ ಕಲ್ಲುಟ್ಟಿ ಬೇತೇನೆ ಮೂಲತವಾದ ಹೆಚ್ಚಿನಡೆ ಇತ್ತ ಎಂಕಲ್ನ ಬಂಬದ ಸಮುದಾಯಡು ಪಂಜುರ್ಲಿ ಪ್ರಧಾನ ಕಲ್ಲುರುಟಿ ಸತ್ಯದೇವತೆ ಬೇತೇನೆ ಬೇತೇನೆ ಬೇತೆ ಕೋಣೆ ಬೇತೆ ಬೇತೇನೆ ಮಂಚ ಐಕ್ ಐಡು ఒక ಪಿರೌಡು ಪಿದೈಡು ಗುಳಿಗೆ ರಾವುಗಳಿಗೆ ಪ್ರತ್ಯೇಕ ಇಂಚ ಆರಾಧನೆ ಇತ್ತ ಇತ್ತದಾದ ಆತನಿಗೆ ಎಂಡ ಕೆಲವೊಂಜಿ ಮೇರುಮಲ್ಲಗನ ತೆರಿಯಂದೆ ಅಂಚ ಆದು ಪೋಪುಂಡ ಈಗ ದಾಲ ಮಲ್ಪೆರೆ ಆಪು ಜತೆ ಚೆನ್ನಪ್ಪಣ್ಣ ಅವಿನ ಸರಿ ಮಲ್ತೊಂಡ ಎಡ್ಡೆ ಅಂಚ ಸೊಲ್ಮೇಲು ಭಾರಿ ಎಡ್ಡೆ ಪ್ರಶ್ನೆಗೆ ಎಂಡರು ಚೆನ್ನಬಣ್ಣ ಇತ್ತ ಈ ಆರಾಧನೆ ಮಸ್ತ್ ಜನ ಸತ್ಯದೇವತೆನ ಅವಡೆ ಆರಾಧನೆ ಸತ್ಯದೇವತೆನ ಆರಾಧನೆ ಮಲ್ಪೊನಕ ಐಕ್ ಬಾರ್ನೆ ಕೊರ್ಪುನಂಚಿತ್ತನ ಕ್ರಮ ಉಂಡು ಅವು ಎಂಚಕೆಂಡ ಅವು ಒಂಜಿ ಕುಂಟುಡು ಬತ್ತದು ಅವು ಅವು ವಾ ರೀತಿದ ಕ್ರಮ ಕುಲ ಸತ್ಯದೇವತೆನ ಅವು ಕಟ್ಲೆ ಬಂಡ ದುಮ್ಮದಕಲ್ ಮಲ್ತೊಂದು ಕ್ರಮ ದುಮ್ಮುಡ್ದು ಅಂದ್ ಅಂದ್ ಹಾಂ ಇತ್ತೆ ಸತ್ಯದೇವತೆ ಕದ್ರು ಮುಡಿ ಇಂದ ಬಣ್ಣ ಪೇರು ಆಯ್ತ ಮೋನದ ಬಣ್ಣದ ಕ್ರಮ ಇಂಚ ಸತ್ಯದೇವತೆ ಸತ್ಯದೇವತೆದ ಮೋನದವನ್ನ ಕೆಂಪು ಕಪ್ಪು ಬೊಲ್ದು ಕೆಲವು ಪಚ್ಚ ಪೂಜೆ ಪಚ್ಚೆ ಪಚ್ಚೆ ಈತೆ ಅದೇ ಒಂದು ಐಕ್ ಇದಮಿತ್ತಂ ಬಣ್ಣ ಮೂಲ ಇತ್ತ ಯಾಂಗ್ ಬಣ್ಣ ಈರ್ನ ಅಮ್ಮೇರು ಕಟ್ಟಂತೀರು ಅಜ್ಜೇರು ಕಟ್ಟಂತ ತೂದಿಪ್ಪರ್ ದುಂಬುದಕುಲು ಎಂಚ ಬಣ್ಣ ಮಲ್ತಂತ ದುಂಬುದಕಲ್ನ ಬಣ್ಣದೊಂಜಿ ಕ್ರಮನೇ ಬೇತೆ ಇತ್ತದ ಬಣ್ಣ ಅದು ಎಂಚೆತ್ತನ ಅದು ಪನ್ಪುನೆ ಬದಲಾವಣೆ ತಪ್ಪು ಅನ್ಪಿನತ್ತ ಅಕುಲ್ ದುಂಬುದಕುಲು ಅಕುಲು ಮೈ ಪೂಜುನು ಐಕ್ ಕಣ್ಣಿಗೆ ಕೆಂಪು ಬಿಡ್ಬೋನು ಐದು ಬೊಕ್ಕ ಸುಣ್ಣದ ಬೊಟ್ಟು ದೀಪ ಆತಿ ದುಂಬು ಅಂಚಿನ ಸತ್ಯದೇವತೆಗೆ ಕರಿ ಪೂಜಿದೆ ಪಂಡ ಮೈ ಪೂಜಿದೆ ಕಣ್ಣಿಗೆ ಕೆಂಪು ಉಡುಪಾದ ಸುಣ್ಣದ ಬೊಟ್ಟು ಜೀವಂದಿತ್ತೇನ ದುಂಬು ಮೂಲದ ಬಣ್ಣ ಒಂದೇನು ತೆರಿಯರಿಗೋಸ್ಕರ ಮಾತ್ರ ಬದಲಾವಣೆದ ಬಗ್ಗೆ ಪಾತ್ರೆ ನಮ್ಮ ಜನ ನಮ್ಮ ಇತ್ತೆ ಪೊರ್ತಾಂಡೆ ನಮಕ್ ದಯಗಂಡ ಒಂಜಿನೇ ನಮ್ಮ ಬತ್ತಿನೇ ನಮ್ಮ ತಡೆ ದಯಗಂಡ ಕಾರಣ ಅನಿವಾರ್ಯವಾದ ಈರಿನಿ ಬರ್ಪುನಾರೆ ಅತ್ತು ಆಂಡಲ ದೇವರ ಇರ್ಡ ಮುಕ್ಕಾಲು ಗಂಟೆ ನಮ್ಮೊಟ್ಟಿಗೆ ಕೊರಿಯರ್ ಒಂಜಿ ಅವಕಾಶ ಸತ್ಯಳು ಕೊರಿಯರ್ ಖಂಡಿತವಾದ್ಲ ಇರು ನಮ್ಮಿನಂಚಿತ್ತನ ಸತ್ಯದೇವತೆ ಅಪ್ಪಿರದ ಮಿತ್ತ ದೇವರಿಜ್ಜಿ ಅರೇನು ಒರ್ತು ಕೊರಡಂದು ನಮ್ಮ ಪ್ರಾರ್ಥನೆ ಮಲ್ತೊನಗ ಅಣ್ಣ ಕಟ್ಟ ಕಡೆಗೆ ಆನಿರಡ ಪನ್ಪನೆ ಪರವ ಸಮುದಾಯದ ಒಂಜಾತ ಆರಾಧನೆಡು ಸತ್ಯದಪ್ಪೆ ಪಂಡ ಪೊಸಪ್ಪೆ ನಿಕ್ಲೆ ನುಪ್ಪು ಕೊರ್ಪಿನ ದೈವ ಅಂದ್ ಪನ್ಪೇರು ಹೆಚ್ಚಾದ ನುಪ್ಪು ಕೊರ್ಪಿನ ದೈವ ಎಂತೂತೆ ವಾ ರೀತಿಲ ಸಂಪಾದನೆಗೆ ನಿಕ್ಲು ಗಂಜಿ ಪೊರ್ಲುದ ಸಾಧಿ ನಿಕ್ಲು ಒಂಜಿಗೇನದ ಬಂಜಿದ ಪಡಿಕ್ ಭಾರಿ ಪೊರ್ಲುದ ಸಾಧಿ ದೇವರ ಲೆಕ್ಕ ಬರ್ತದೆ ದೇವರ ಲೆಕ್ಕ ಪೋಪನ ದೈವ ಅನ್ಲ ಪುದರುಂಡು ಈ ಬಗೆಟ್ ಸತ್ಯದೇವತನ ಆರಾಧನೆದ ಒಂಜಿ ವಿಶೇಷತೆ ರಡ್ಡು ಪಾತ್ರೆಡು ಉಂಡು ಸತ್ಯದೇವತನ ಆರಾಧನೆ ಜನಕುಲು ವಾ ರೀತಿ ಮಲ್ಪೊಡು ಅಂದ್ ಪನ್ಪಾರೆ ಇಲ್ಲ ಆರಾಧನೆ ಮಲ್ಪುನಗ ಆರಾಧನೆ ಮಲ್ಪುಂಡು ಎಂಚ ಅಕಲ್ನ ಭಕ್ತಿ ಎಂಚೆಪ್ಪುಡ ಏನು ಮಲ್ಪುನಗ ವಾ ರೀತಿ ಮಲ್ತಂಡ ಅಪ್ಪೆ ನಮ್ಮನ್ನು ಒಲಿದು ಕಾಪುವಲ್ಲ ಸತ್ಯದೇವತೆನ ಬಡವೇರ ಆವಡು ಮಲ್ಲವೇ ಏರಾವಡು ಹೊಸಪ್ಪೇನ ಆರಾಧನೆ ಮಲ್ಪುನಕಲು ಪ್ರತ್ಯೇಕವಾಯಿನಂಚಿತ್ತನಂಜಿ ವ್ಯವಸ್ಥೆ ಮಲ್ತದೆ ಐಕ್ ಇಲ್ಲಡೆ ಪ್ರತ್ಯೇಕವಾಯಿನಂಚಿತ್ತನ ವ್ಯವಸ್ಥೆ ಮಲ್ತದೆ ಒಂಜಿ ದೇವಗಿರಿಯೋಡು ಆರಾಧನೆ ಮಲ್ತಂಡ ಭಾರಿ ಎಡ್ಡೆ ಆ ಕ್ರಮ ಕೆಲವರಿಗೆ ದಾದ ಅಂದ್ಕೊಂಡ ದುಮ್ಮದ ಕಟ್ಲೇನೆ ಅವಡು ದುಮ್ಮದ ಕ್ರಮಟ್ಟೆ ಅವಡು ಅಂಜೆತ್ತನಲ್ಲ ಒಂಜಿ ಸತ್ ಈ ಹೊಸಪ್ಪೇನ ದಾದ ಪ್ರತ್ಯೇಕ ಒಂಜಿ ಆರಾಧನೆ ಮಲ್ತಂಡ ಪೊರ್ಲು ಭಾರಿ ಪೊರ್ಲು ಅತ್ತ ಸತ್ಯದೇವತೆನೊಂಜಿ ಆಲು ಒಲಿದು ಬರೋಡು ಅಲ್ಲಿಗೆ ವಿಶೇಷವಾಗಿ ನಂಚಿತ್ತನ ಪರಕೆವು ಸತ್ಯದೇವತೆಗೆ ಪರಕೆ ಕೊರ್ಪೇರು ವಿಶೇಷವಾಯಿನ ಪರಕೆವು ಕಟೀಲ್ ದಪ್ಪೆಗೆ ಒಂಜಿ ಮಲ್ಲಿಗೆ ಅನ್ಪೇರು ಪೂತಪೂಜೆ ಅನ್ಪೇರು ನಮ್ಮ ಸತ್ಯದಪ್ಪೆಗೆ ಹೊಸ ಪರಕೆ ಪರಕೆ ಹೂಕರ್ಣ ನಡಪು ಕೆಲವರು ಹೆಚ್ಚಿಗೆ ಅದು ಸೀರವನ್ ಬೇರೆ ಮಲ್ಲಿಗೆ ಅಕಲ್ನ ಅಕಲಿಡ ಭಕ್ತಿ ಎತ್ತುಂಡು ಅವು ಮಾತ್ರ ಪ್ರಾಮುಖ್ಯ ಏಕೆ ಸತ್ಯ ಇತ್ತಿ ಈ ಪೊರ್ತುದಾನ ಸತ್ಯಗೂ ಸತ್ಯದೇವತೆ ನಂಜಿ ಪದರವೈದ ನಂಚಿ ನಿಮಿಷ ಹೊಸಪ್ಪೆನ್ ಆ ದೈವದಾದ ಮಂಡ ಓಯಿನಂಚಿತ್ತನ ಚಾವಡ್ಡಿ ಏರಲ್ಲ ಅನ್ನೇ ಮಲ್ತನಂಚಿತ್ತನ ದೈವತ್ತು ಜೀವದೈದ ನಂಚಿತ್ತನ ದೈವ ಕುಟುಂಬನ ಹಾಲ್ ಮಲ್ತನಂಚಿತ್ತನ ಶಕ್ತಿ ಖಂಡಿತವಾಗಲ ಮೋನೆ ಪರಂಕಂದೆ ಬೆರಿ ಪೂಜಿದು ಕಾಪು ನಂಚಿತ್ತನ ಶಕ್ತಿ ಅಕ್ಲು ನಂಬಿನ ಅಕ್ಲು ದಾಲ ಕೊರಡು ನಿಜ್ಜಿ ಹೂವು ಕೊರಜಿರ್ನಲ್ಲ ಅಕಲ ಆರಾಧನಾ ಪದ್ಧತಿ ಇಲ್ಲ ಅಕಲೆತ್ತನ ಚಿತ್ತನ ಭಕ್ತಿ ದೈವಡೆತ್ತನ ಚಿತ್ತನ ವಿಶ್ವಾಸ ವಿಶ್ವಾಸ ಆ ಸತ್ಯದಪ್ಪೆಗೆ ಮನೆ ಕೂಚದ ನೀರು ಮೂಜಿ ಕಬರದ ಬೆತ್ತ ಬಾವುಕ ಭಕ್ತಿ ಅದೇ ಈ ತಿತ್ತನ್ನ ಸತ್ಯದಪ್ಪೆ ಕಾಪಾಲ. ವೀಕ್ಷಕ ಬಂಧುಗಳು ಬಾರಿ ವಿಶೇಷವಾದ ಸಾಮಾಜಿಕ ಜಾಲತಾಣ ನಿಕಲು ಮಸ್ತ್ ನಿಕಲ್ನ ಸಂದೇಶಗಳನ್ನು ಕಡಪುಡ್ದಾರೆ ಎಡ್ಡೆ ರೀತಿಡು ಚರ್ಚೆಲ ಮಲ್ತೊಂದುಳ್ಳರು ಎಡ್ಡೆಡ್ಡೆ ಬಗೆಟ್ ಚೆನ್ನಪ್ಪಣ್ಣನ ಬಗೆಟ್ ಭಾರಿ ಪುಗರ್ತೆ ನಿಕಲು ಸಂದೇಶನು ಕಡಪುಡ್ದಾರೆ ಓದೆರೆ ಪುರ್ಸೋತಿಜ್ಜಿ ಆಂಡಲ ಏರು ಪೂರ ಸಾಮಾಜಿಕ ಜಾಲತಾಣ ಪಂಡ ಮೋನೆ ಪುಸ್ತಕ ಆದಿಪ್ಪು ಯೂಟ್ಯೂಬ್ ಆದಿಪ್ಪು ನಿಕಲು ಎಂಜಿನ ಬರ ಕೊಡ್ತಾರ ನಿಕಲಿಗೆ ಮಾತೆರಿಗಿಲ್ಲ ಅಂಚಿನ ನಮ್ಮ ಟಿ ವಿದ ಮುಖ ನೇರ ಪ್ರಸಾರ ತುಪ್ಪಿನಕಲಿಗಿಲ್ಲ ಕುಡೋರ ಬೊಕ್ಕರ ಸೊಲ್ಮೆ ಸಂದೈತ ಮಲ್ತೊಂದು ನಮ್ಮ ಬಾರಿ ವಿಶೇಷವಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪುನಂಚಿತ್ತಿನ ಈ ದೈವದಗಲ ಕಾರ್ಯಕ್ರಮ ಅಂಚನೆ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಸಂದೈತ ಮಲ್ಪುನಂಚಿತ್ತಿನ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಮುಕುಲು ಸಂದೈತ ಮಲ್ಪುನಂಚಿತ್ತನ ಈ ಒಂದು ಕಾರ್ಯಕ್ರಮ ನಿಕುಲು ನಿರಂತರವಾದ ತೋಂದಿಪ್ಪಲೆ ಇನ್ನಿತ ದೈವದಗಲ ಕಾರ್ಯಕ್ರಮ ಬತ್ತಿನಂಚಿತ್ತನ ಚೆನ್ನಪ್ಪ ಪರವರೆಗೆ ನಿಕಲ ಮಾತಿನ ಪರವಾದ ಉಡಲ್ ದಿಂಜಿನ ಕೃತಜ್ಞತೆ ಸೊಲ್ಮ ಸಂದೈತ ಮಲ್ತೊಂದು ನಿಖಲ್ನ ಅನುಕೇನೊಂದು ಈ ಒಂದು ದೈವದಗಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳೆ ಮಾತಿರಗಲ ಸೊಲ್ಮೆ. Namma TV, the pulse of coastal Karnataka.